ಎಸ್ ಜೆ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಏರ್ ಲೈವ್ ತೂಂದುಲಾರ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚಿನಿ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಂತಿಜಾರ್ ನಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮನ್ಪ್ಲೆ. ಚೇತನ್ ಕೇಳಿ ಬೈ ಹಾಯ್ ಬ್ರೋ ಮಕಾಂಡೆ ಮನಸ್ಸು ಏರ್ ಪೂರ ಲೈವ್ ತೂಂದುಲಾರ ಲೈಕ್ ಮನ್ಪ್ಲೆ ಒನಸಾಂಡ ನಿಕ್ಲ ದಾದ ಕಶ್ಪ ನಿಕ್ಲೆಗ್ ನಮಕ್ ಕೋರಿ ರುಕ್ಮಯ ಬ್ರೋ ಬತ್ತೀರಾ ವೆಲ್ಕಮ್ ಟು ರುಕ್ಮಯ ಬ್ರೋ ಇರಿಗೆ ಲೈವ್ಗೂ ಅಂಚಿನ ಲೈಕ್ ಮನ್ಪ್ಲೆ ಒನಸಂಡೆ ಲೈಕ್ ಮನ್ಪ್ಲೆ ರುಕ್ಮಯ ಬ್ರೋ ಒನಸಾಂಡಿ ಈರ್ನ ಒನಸಾಂಡೆ ಎನ್ನ ಆಂಡ್ ಬ್ರೋ ಅವೇ ಕಶ್ಪ ಕೋರಿ ಇರೆಗ್ದಾದಿತ್ತನ ಆಟಿದ ಮಾಸುತ್ತೆ ಎಲ್ಲೆ ದೇವಸ್ಥಾನ ಮಾತ ನಿಕ್ಲೆ ಕಾರಂಡ ಎಲ್ಲ ಮಾತ ಕಾಂಡೆಲಕದ ಕೈಪೇದ ಪರೋಡು ಎಸ್ ಜೆ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಏನ್ ಮಾತ ಲೈವ್ ತೂಂದುಲಾರ ಪ್ಲೀಸ್ ಲೈಕ್ ಮಂತೂಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಂತಿಜಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮನ್ಪ್ಲೆ ನಿಕ್ಲಂದಲ ಚಾನೆಲ್ ಇತ್ತನೆ ಎಲ್ಲ ಸಬ್ಸ್ಕ್ರೈಬ್ ಮನ್ಪುವೆ. ಅಂದೆ ಮೀನೆ ಎಡ್ಯಾಪ್ ಮೀನು ಶರತ್ ಶರ್ಮಾ ಬ್ರೋ ಬತ್ತೀರ ವೆಲ್ಕಮ್ ಟು ಲೈವ್ ಬ್ರೋ ಅಂಚಿನಂಜಿ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಂತಿಜಾರ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪ್ಲೀಸ್ ಸಪೋರ್ಟ್ ಮನ್ಪ್ಲೆ. ನಮ್ಮ ಊರು ಬಂಟ್ವಾಳ ಬ್ರೋ ಈರುವಲ್ತದ್ದು ಲೈವ್ ತೋಂದಿಲ್ಲ ನೀವೆಲ್ಲಿಂದ ಲೈವ್ ನೋಡ್ತಿದ್ದೀರಾ? ಊಟ ಅವನ ಸಾಂಡ್ ಬ್ರೋ ಊಟ ಆಯ್ತು ನಿಮ್ದಾಯ್ತಾ ಊಟ? ಏನು ಸ್ಪೆಷಲ್ ನಿಮಗೆ? ಶರತ್ ಶರ್ಮಾ ಫಸ್ಟ್ ಟೈಮ್ ಲೈವ್ ಬರೋದಿಲ್ಲ ರೀ ಅಂಚನಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಸಪೋರ್ಟ್ ಮಂತ್ಲೆ ಗೋಡೆಸು ಅಂದೆ ದಾನೆ ಲೇಟ್ ಬ್ರೋ 1 ಗಂಟೆ ಆಂಡ್
ಯಾನ ಕುಡ್ಲ ಅಂದೆ ಹಾ ಹಾ ಕುಡ್ಲಡ್ ಬರ್ಸಂಡೆ ಎಲ್ಲ ಆಟಿದ ಮಾಸತಿ ಕೈಪಿದ ಮದ ಪದ್ದು ದೇವಸ್ಥಾನ ಪ್ರಪಾರಿಜಿಯಲ್ಲ ಪಾಲೆದಕ್ಕಿತ್ತೆ ಅಂತ ಪಂಪೇರಿ ವಾವ್ ತೋಡು ಎಲ್ಲೆ ಬರ್ಸ ಮತ್ತೆ ಇತ್ತಂಡ ಜೋಕ್ಲೇನ್ ಪತೊಂದು ಪೇರೆ ಬಂಗಾಪನತಿ ಇನ್ನು ಎಲ್ಲೆ ಮಗಲತಿ ಎಲ್ಲ ಪತೊಂದು ಪೂರ ಪೇರೆ ಬಂಗಾಪುನ್ ತೋಡು ಎಂಚಿನ ಆಪುನು ಅಂಚ ಚೇತನ್ ಬೊಕ್ಕ ಎರಡು ಅಂದೆ ಸುಮಾರು ದಿನ ಪಂಡ ನಮ್ಮ ಅಮ್ಮನ ಅಲ್ಪ ಇತ್ತತಿ ಅವಳು ಒಂದು ಇಜ್ಜಿ ಇಂಚಿನ ಪಂತೆ ನೆಟ್ವರ್ಕ್ ಪೂರ ಕಮ್ಮಿ ಅಂಚೆ ಅದು ಒಂತೆ ಬಂಗಾಂಡು ವೀಡಿಯೋಲು ಒಂಚೂರು ಮಸ್ತ್ ದಿನ ಆಂಡು ಪಾಡಂದೆ ವಾ ವಾ ಬರ್ಕ ನಿಕ್ಲ ಮತ್ತೆ ಈಚೆನೆ ಇಪ್ಪಡು ಸಪೋರ್ಟ್ ಪನ್ನೊಂದುಲ್ಲೇನ ನಿಕ್ಲ ಇಲ್ಲ ಕುಡ್ಲಾಡ್ ಪಂಡ ಒಲ್ಪ ತೊಂದರೆ ಇಜ್ಜಿಬು ದೇವೇರ್ನ ದಯಟ್ ಸೌಖ್ಯ ಎಲ್ಲ ಹೆಂಚಿನ ಬೇಲೆ ಮನ್ಪುನೇರು ಶರತ್ ಶರ್ಮಾ ಎಸ್ ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಮತ್ತು ಲೈವ್ ತೂಂದುಲ್ಲಾರ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಎನ್ನ ಪುದರ್ ಶೋಭಾ ಪಂಡದು ಅಂದೆ ಪುದರ್ ಒಂಜಿ ಬೋಡ ತೀರ್ನಲ ಎಸ್ ಪಂಡ ಶೋಭನೆ ಎಸ್ ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಲೈವ್ ತೂಂತನಕಿ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಂತಿಜರ್ನ ಸಬ್ಸ್ಕ್ರೈಬ್ ಮಂತದು ಇವುಡೆ ಪಾಡೊಂದಿಪ್ಪೆ ತೂಲೆ ರೆಸಿಪಿ ಪೂರ ಪಾಡೊಂದಿಪ್ಪೆ ಹಾಂ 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 ಅಂದೆ ಹಾಂ ಹಾಂ ಅಲ್ಲ ಇವ್ರು ಕನ್ನಡನೇ ಕನ್ನಡದವರಾ ಹೌದಾ ಹಾಂ ಹಾಂ ಅಲ್ಪನೆ ಅವೇ ಸೈಡ್ ಅಂದೆ ಕನ್ನಡ ಹತ್ತು ತುಳು ಅಂದೆ ಬ್ರೋ ಸರಿ ನಮ್ಮ ಕುಡ್ಲತೆ ಎಂಚನ್ ತುಳುಟು ಇಂಕ್ ಕನ್ನಡನ ಇಂಚಿನ ಒಂದು ಗೊತ್ತಾಯ್ಜಿ ಹಿಕ್ಕೆ ಅನ್ಕೇನಿ ಕನ್ನಡ ನೀನು ನಮ್ಮ ಕುಡ್ಲಾಡ್ಲ ಉಳ್ಳೇರತ್ತೆ ಕನ್ನಡ ಪೂರ ಪಾತೆರ್ ನಕ್ಲು ಹಾವಾ ಸರಿ ಅಂಚಿ ಬತ್ತನ ಬರ್ತ ಅಂಚಿ ಬರಿಯರಿ ಇತ್ತಂಡತಿ ಬರ್ಕ ನರಹರಿ ಪರ್ವತಗ್ ಪೋಯರೆ ಇಜ್ಜೆ ಅಕ್ಕ ನರಹರಿ ಪರ್ವತಗ್ಲ ಪೋಲಿ ನಮ್ಮ ಮುಟ್ಟ ಕಾರಿಂಜ ಉಂಡತೆ ಕಾರಿಂಜ ದೇವಸ್ಥಾನ ಒಂಚೂರು ನಮ್ಮ ಗ್ರಾಮಲ್ ಹಾಕೊಂಡು ಅಂಚ ಅಡೆಗ್ಲ ಪೋಲಿ ನರಹರಿ ಪರ್ವತಗ್ಲ ಪೋಲಿ ಅಂಚ ತೂಡೆಲ್ಲ ದೇವೇರ್ನ ವಾ ದೇವೇರ್ನೆಲ್ಲ ದರ್ಶನ ತಿಕ್ಕೊಂಡು ತೂಕ ಅಂಚ ಎನ್ನ ಬಾಲೆಗೆ ಅಲ್ಲಿಗೆ 2 ವರ್ಷ ಕರಿನೆ ಆತ್ರ ಬೊಕ ಎನ್ನ ಮಲ್ಲಮಗೆ ಸ್ಕೂಲು ಪೋತೆ ನೈನ್ತ್ ಸ್ಟ್ಯಾಂಡರ್ಡ್ ಐ ಸೂಪರ್ ನಮಸ್ತೆ ಥ್ಯಾಂಕ್ ಯು ಅಂಚ ಬರ್ಸ ಪೂರ ಬತ್ತುನ ಮುಕ್ಕು ಬರ್ತುನ್ ಪಾಯರ ಬಂಗತಿ ಚೇತನ್ ಬ್ರೋ ಅಂಚ ಅದೊಂಚೂರು ನರ್ವಸ್ ಆಪುನಾತೆ ಜೋಕ್ಲೆನೆ ಪಂಡ ಬುದ್ದು ಪಾಯರ ಗೊತ್ತಿಜಿ ರಶ್ ಪುಣತೆ ಪತೊಂದೆ ಪೋಡು ಅಂಚನ ಬಚ್ಚುನತೆ ಅಂಚ ಆಲು ಎಂಕಿಂಚ ಪೋನಾಗ ಕೇನುಲ್ನ ಜಲ ಹಸ್ಬೆಂಡೇ ಅವಡ ಆರೇ ಪತೊನೊಡತೆ ಅಂಚ
ಏ ಎಕ್ಸಾಮ್ಗೆ ಓದಬೇಕಲ್ವಾ? ಮೈಂಡ್ಗೆ ನಿಮಗೆ ಓದ್ರೆ ಈಗ ನೋಡಿ ಪಾಠ ಮಾಡುವಾಗಲೇ ನೀವು ಥಿಂಕ್ ಮಾಡಿಕೊಂಡ್ರೆ ಅಷ್ಟು ಇದು ಮಾಡ್ಬೇಕಂತ ಇಲ್ವ? ಎಕ್ಸಾಮ್‌ದಂತೂ ಓದಲೇಬೇಕು, ಓದದೆ ಆಗುದಿಲ್ಲಲ್ವಾ? ಪರ್ಫೆಕ್ಟ್ ಟೆಕ್ ಎಂತ ಪರ್ಫೆಕ್ಟ್ ಟೆಚ್ಚಿ ಗೇಮಿಂಗ್ ಆನಂದ. ಆನಂದ ಬ್ರೋ ಅವರೇ, ನೀವು ನೋಡಿ ಎಕ್ಸಾಮ್‌ನ ಅವತ್ತು ಓದಿ, ಸ್ವಲ್ಪ ಓದಿ ಬರೆಯಿರಿ. ಅಷ್ಟೇ ಹೇಳೋದು ನಾನು. ನಿಜಾನೆ ಇಲ್ಲಲೆ ಜವಾಬ್ದಾಲ ಮನ್ಪುಜಿ ಅಂಚ ಅಂದು ಚೇತನ್ ಬ್ರೋ ಎಲ್ಲ ರಶ್ ಪುಣತೆ ರಶ್‌ಗ್ ಬೊಕ ಒಯ್ಟೆಲ್ಲ ಪೋಂಡ ಚರಪಟ್ ಮನ್ಪೆರತೆ ಜೋಕ್ಲು ಅಂಚ ಇಂಚ ಪೋಂಡ ಎನ್ನ ಕೈಕ್ಕಲ ಬರ್ಪುಜಲ್ ಪೊಪ್ಪನೆ ಅವಡು ಅರೆಗ್ ಸಾಕಾದ್ ಪೋಪು ಮಿತ್ತು ಹೊರ ಪೋಡ್ಚಿ ತೆರ್ತು ಮಸ್ತ್ ಮುಟ್ಟು ಬರ್ತೋಡು ಕೂಡ ಮಿತ್ತುಗ್ಲ ಬೋಡತೆ ಅಂಚ ಅಂದಂದಂದ್ ಇಂದುಲ ಒಂದೊಂಜಿ ಬೇಲೆನೆ ತೇನ ಸರಿ ಶರತ್ ಶರ್ಮ ಪನ್ನಾಗಿರ್ ಸರಿ ಆನಂದ್ ಬ್ರೋ ಎಂಚಿನೆ ಏನ ಓದ್ಲಿಕ್ಕೆ ಆಗ್ತದೆ. ನೀವು ಇದು ಎಂತ ಒಂದು ಹೇಳ್ತಾರಲ್ಲ, ನಿಮ್ಗೆ ಒಂದ್ 2 ದಿವಸದಲ್ಲಿ ಸಹ ಓದ್ಲಿಕ್ಕೆ ಆಗ್ತದೆ ಗೊತ್ತುಂಟಾ? ಓದ್ಬೇಕಂತ ಮನಸ್ಸಿಟ್ಟು ಓದಿ. ಮೊಬೈಲ್ ಎಲ್ಲ ಒತ್ಲಿಕ್ಕೆ ಹೋಗ್ಬೇಡಿ, ಮತ್ತೆ ಟಿವಿ ನೋಡ್ಬೇಡಿ. ಬೇಕು ಹೊಟ್ಟೆಗೆ ಸಮ ತಿನ್ನಿ, ಹೊಟ್ಟೆಗೆ ತಿಂದು ಓದಿ. ಏನಾಗದೆ ಆಗ್ತದೆ ಅಂದ. ಹೌದಾ? ನೀವೇನು ಹೆದರ್ಬೇಡಿ ಆನಂದ್ ಅವರೇ, ಓದಿ. ನಿಮ್ಗೆ ತಲೆಗೆ ಹತ್ತುದಿಲ್ವಾ? ಬರೀ ಓದಿದ್ದೆಲ್ಲ ತಲೆಗೆ ಹತ್ತುದಿಲ್ವಾ? ಏನಾಗ್ತದೆ? ಅಂದೆ ಓಕೆ ಓಕೆ ಬ್ರೋ, ನೆಟ್ ಲೈವ್ ಥ್ಯಾಂಕ್ ಯು ಸೋ ಮಚ್. ಮಂಜು ಹಾಯ್ ಬ್ರೋ, ವೆಲ್ಕಮ್ ಟು ಲೈವ್. ಮಂಜು ಇರ್ನ ಒನಸಾಂಡೆ ದಾದಿ ಕಜ್ಪೀರಿಗೆ ಡಿಲೀಟ್ ಆ್ಯಂಡ್ ಮೆಸೇಜ್ ಶರತ್ ಶರ್ಮಾ ಇರ್ನ ನಾನೇ ಆನಂದ್ ಬ್ರೋ, ಏನು ಕಲಿತಿದ್ದೀರಾ? ಏನು ಓದ್ತಿದ್ದೀರಾ ನೀವು? ಅವತ್ತೊಂಜಿ ಮೆಸೇಜ್ ಡಿಲೀಟ್ ಆಯ್ಲೆ ಕಾಂಡು ಶರತ್ ಶರ್ಮಾ ಇರ್ನ ಅಂಚಕೇನು ಎಸ್ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಏರ್ ಮಾತ ಲೈವ್ ತೋಂದುಲ್ಲಾರ ಆಕ್ಲು ಲೈಕ್ ಮಂತುಲೆ ಅಂಚಿನಿ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿಜಾರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂದೆ ಇಜ್ಜೆ ಅವೆ ಪಾಂಡ್ಲೆ ಕಾಂಡು ಬೊಕ್ಕ ಡಿಲೀಟ್ ಆಯ್ಲೆ ಕಾಂಡು ಅಂಚೆ ಬೊಕ ಶರತ್ ಶರ್ಮಾ ದಾದ ಮಂತೊಂದುಲ್ಲಾರು ಎಂಚಿನ ಬೇಲೆ ಏನ್ ಮನ್ಪುನಿ ಅಂದೆ ಇಂಚಿನ ಬೇಲೆ ಅಂದ್ ಗೊತ್ತಾಯ್ತದೆ ಬೊಕ್ಕ ಒಂದು ಸೈಡ್ ಪ್ರೈಸ್ ಅಂದೆ ಕೃಷ್ಣ ಶೃಂಗಾರ್ ಶೇರಿಗಾರತೆ ಕೃಷ್ಣ ಶೇರಿಗಾರ್ ಹಾಯ್ ಬ್ರೋ, ವೆಲ್ಕಮ್ ಟು ಲೈವ್. ಒಂಜಿ ಲೈಕ್ ಮನ್ಪ್ಲೆ,
ಸಬ್ಸ್ಕ್ರೈಬ್ ಮಂತಿಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತ್ಲೆ. ರಾಜೇಶ್ ಹಾಯ್ ಹಾಯ್ ಬ್ರೋ ಅಂಚೆನೆ ಒಂಜಿ ಲೈಕ್ ಮಂತ್ಲೆ ಸಬ್ಸ್ಕ್ರೈಬ್ ಮಂತುದು ತೂಲೆ. ಕೃಷ್ಣ ಶೇರಿಗಾರ್ ಹಾಯ್ ಹಾಯ್ ಹಾಯ್. ರಾಜೇಶ್ ಕೃಷ್ಣ ಶೇರಿಗಾರಿ ಒಲ್ಪಂತ ಲೈವ್ ತೂಂಡುಲ್ಲಾರ. ಊರು ನಮ್ದು ಬಂಟ್ವಾಳ ಇಂಕಲ್ಲ ಊರು. ಅಂದೆ ಎಡ್ಡೆ ಬೇಲೆ ಇರ್ನ. ಉಡುಪಿರ್ದೆ ಓ ವೆಲ್ಕಮ್ ಟು ಲೈವ್ ಬ್ರೋ. ಇರೆಗ್ ಅಲ್ಪ ಬರ್ಸೊಂಡೆ ಉಡುಪಿದ ಅಲ್ಪ. ಓ ಅಂದೆ ಇರ್ಪುಜಿ ಬಟ್ರೆಲ್ಲ ಹಾಕ್ಪೋಪಾರ ಬೇಲೆಗ್. ಅಂದೆ ಬರ್ಸೊಂಡ. ಎಸ್ಟೇ ಫ್ಯಾಮಿಲಿ ಕನ್ನಡ ತುಳು ವ್ಲಾಗ್ ಲೈವ್ ತುಕ್ನಕ್ಲೆಗ್ ಸ್ವಾಗತ ಅಂಚೆನೆ ಒಂಜಿ ಲೈಕ್ ಮನ್ಪ್ಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತಿಜರ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂದೆ ದಾದ ಪಂಡಲಕ್ ರಪ್ಪ ಕೊನ್ಪರ. ಸುಮಿತ್ರಾ ಥ್ಯಾಂಕ್ ಯು ವೆರಿ ಮಚ್. ಸುಮಿತ್ರಾ ವೆಲ್ಕಮ್ ಟು ಲೈವ್. ಹಾಗೆ ಒಂದು ಲೈಕ್ ಮಾಡಿ. ಸ್ಪೆಷಲ್ ರಾಜೇಶ್ ಸ್ಪೆಷಲ್ ದಾದೆ ನಿಕೋರಿ. ಅಂದೆ ಅಂಚನೆ ಹಾ ಅಂದೆ ಎಂಕ್ ಏನ್ ತೂತಿಜೆ ತೀರೇನು ಇರ್ಪಂಡನ ಸತ್ಯ ಸತ್ಯ ಸರಿ. ಒನಸಾಂಡಿ ಒನಸ್ ನಮ್ಮ ಒಂಜಿ ಗಂಟೆನ ಗಾಂಡ್ ಅಂಚ ಒನಸಾದ್ ಲೈವ್ ಕುಲ್ಲುಗಾಂಡ ಪಂಡ ಮಗಲ್ ಜೆತ್ತಲ್ ಅಂಚ ಲೈವ್ ಕುಲ್ಲೇನು. ಶರತ್ ಸರ್ಮ ನಮಸ್ತೆ ಬ್ರೋ. ಸುಮಿತ್ರಾ ಹೌದು ತುಳು ನಮ್ಮದು ಮಂಗಳೂರು ತುಳು ಅಲ್ವಾ. ನೀವೆಲ್ಲಿಂದ ಲೈವ್ ನೋಡ್ತಿದ್ದೀರಾ ಸುಮಿತ್ರಾ ಅವರೇ? ನೀವು ವ್ಲಾಗ್ ಮಾಡ್ತಿದ್ದೀರಾ? ಟೈಲರ್ ನಮ್ಮ ಕಲ್ತೀಜ ಎನ್ನ ಮೆಗ್ದೆ ಟೈಲರ್ ಪೊಲ್ಲುನಿ ಟೈಲರೇ ಯಾನ್ ಟೈಲರ್ ನೆಕ್ ಪೋತಿಚ್ಚಿ ನೆಂಚ ಯೂಟ್ಯೂಬ್ ತೂದು ಕಲ್ಪುನ್ ಪನ್ಪುನಿ ಎನ್ನ ಹಸ್ಬೆಂಡ್ ಇತ್ತೆ ಪಂಡ ಬಾಲೆ ಎಲ್ಲಿ ಅತೆ ಇಲ್ಲಡೆ ಇಪ್ಪುನಿಕ್ ಅಂಚ ತೂವೊಡು ನನ ಐಕೆನ್ ಇಂಚ ಬ್ಲಾಗ್ ಮನ್ಪರೆ ಸ್ಟಾರ್ಟ್ ಮಂತಿನಿ ಒಂಜಿ ಬ್ಲಾಗ್ ಮನ್ಪರೆ ಶುರುವಾದ್ ಒಂಜಿ 5 ತಿಂಗೊಲ ಆಯ್ನ ಆತ್ರ.
ಆಂಟಿ ಯಾರು ಬರ್ತೀರ್ ಯೋಗೀಶ್. ಹಾಯ್ ಹಾಯ್ ಆಂಟಿ ಆಂಟಿ. ಹಾಯ್ ಯೋಗೀಶ್ ಅವರೇ, ಊಟ ಆಯ್ತಾ? ಏನ್ ತಿಂದ್ರಿ? ಸಾಂಗ್ ಎಲ್ಲ ಅದೆಲ್ಲ ಹೇಳಿದ್ರೆ ನೀವು ಹೇಳ್ತೀರ ಮತ್ತೆ ಎಂತ ಸಾಂಗ್? ಅದಕ್ಕೆ ರಾಗನೂ ಇಲ್ಲ, ತಾಳನೂ ಇಲ್ಲ, ಏನಿಲ್ಲ ಅಂತ ಸುಮ್ಮನೆ ಕುತ್ಕೊಂಡ್ರೆ ಆಗ್ತದಲ್ಲ ನಿಮ್ಮ ಹತ್ರ ಮಾತಾಡ್ತಾ, ಅದಕ್ಕೆ. ಎಷ್ಟು ಸಲ ಹೇಳುದು ನಿಮ್ಗೆ ನನ್ನ ಹೆಸರು ಶೋಭಾ ಅಂತೇಳಿ ಯೋಗೀಶ್ ಅವರೇ? ಇವು ಸುಮಿತ್ರಾ ಅವರಿಗೆ ಸ್ಟ್ಯಾಂಡ್ ಅಪ್ ಅಂತ ಹೇಳಿದೀರ, ಏನು ವಿಷಯ ನಿಮ್ದು? ಹೌದಾ, ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಎಡ್ಡೆ ಆಶೀರ್ವಾದ ಮಂತಾರೆ ಶರತ್ ಶರ್ಮಾ ಇರು. ಥ್ಯಾಂಕ್ ಯು ಸೋ ಮಚ್. ಅಲ್ಲ ಅಲ್ಪ ದೂರ ದೇವೇರುಲ್ಲ ಇರತ್ತೆ, ಯಾಕಂದ್ರೆ ಪೂರ ಹಂಚಿ ಪಂಡ ಇರು ಕೊರಗಜ್ಜನ ನೆತ್ತಲ್ಪನೆ ಇಪ್ಪುನಿಗೆ ಅಲ್ಪನೆ ಅಜ್ಜಡಲ ಬೇಡ್ಲವೆ ನಮ್ಮ ಹಂಚಿ ಎಂಕ್ಲೆಗ್ ಮಸ್ತ್ ಪ್ರೀತಿ ಪಂಡ ಅಜ್ಜಿ ಇರತ್ತೆ. ಮತ್ತೆ ಯೋಗೀಶ್ ಅವ್ರದ್ದು ಊಟ ಆಯ್ತಾ? ಏನ್ ತಿಂದ್ರಿ? ನೀವೊಂದು ಹೇಳಿ. ಯೋಗೀಶ್ ಅವರೇ, ನಾವೆಲ್ಲ ಪದ್ಯ ಎಲ್ಲ ಹೇಳುದಿಲ್ಲ. ಮಲ್ಕಿ ಶುಭ ಸಿಂಗ, ಹಾಯ್ ಹಾಯ್ ಬ್ರೋ, ವೆಲ್ಕಮ್ ಟು ಲೈವ್. ಹಾಗೆ ಒಂದು ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡದಿದ್ರೆ ಸಬ್ಸ್ಕ್ರೈಬ್ ಮಾಡಿ. ಆವಾ ಬ್ರೋ ಅವೇ ನವೇ ಪನ್ಪುನಿ ಶರತ್ ಶರ್ಮಾ ಬ್ರೋ ಮುಂಚ ನಮ್ಮ ಹಂಚಿನಕ್ಲೆಗೆ ಪೂರ ಆರ್ನ ಆಶೀರ್ವಾದ ಬೋರ್ಡು ಪನ್ಪುನಿ ಅಂತ. ಎಂಚಿನ ಶರತ್ ಶರ್ಮಾ ಎಂಚಿನ ಶೋಭಾ ಆಂಟಿ ಎಂಚ ಆಪು ನೀರು. ಎಂಚಂದ ಗೊತ್ತಿ ಜನ ಎಂಪಲ್ಲ ಕಮೆಂಟ್ ಮಾಡಿ ನೆಂಚೇರಿ ಆಂಟಿ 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 ಅಂಚ ನೋಡಿ ತುಲೆ ತುಲೆ ಕೊಡಂಜ್ ಪಾಡ್ನ ಜನ ಆಂಟಿ ಬಂದ್ರು ಆಂಟಿ ಎಂಚಿನ ಅಂದಿಜ್ಜಂತ. ದಯಾನಂದ ಶೆಟ್ಟಿ, ಹಾಯ್ ಬ್ರೋ, ಲೈಕ್ ಮಂತ್ಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತಿ ಜನ ಸಬ್ಸ್ಕ್ರೈಬ್ ಮಂತ್ಲೆ. ಆ ಜನ ಬಾಲೆ ತೋಜೋಡು ಯೋಗೀಶ್ ಎಲ್ಲೇ ಬಾಲನ ಅಂದ್ ಗೊತ್ತಿಜ್ಜಿ ಅಂಚ ಆಂಟಿ ಆಂಟಿ ಇಂದೆ ಪಾಡ್ನೆ ಎಪ್ಪಲ ಇಲ್ಲಿ ಜೋಕುಲ್ ಪುರ ಇಪ್ಪೇರತೆ ಅಂಚ ತೋಜೋಡು ಎಂಕೇರಂದು ಗೊತ್ತಿಜ್ಜಿ ಅಂಚ ಅಂಚ ಅಂದೊಂದು ಪಾಡ್ನೆ ಆಂಟಿ ಅಂದ ಆಂಟಿ. SG ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಮತ್ತಲ್ಲ ಇವತ್ತು ಒಂದು ಪ್ಲೀಸ್ ಲೈಕ್ ಮಂತ್ಲೆ. ಸುರೇಶ್ ಗ್ರೇಸ್ ಕಟ್ಟರ್, ವೆಲ್ಕಮ್ ಟು ಲೈವ್ ಬ್ರೋ. ಹಾಗೆ ಒಂದು ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡದಿದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಮುಖ ಎತ್ತು
ఇంగ మంచిని. ಸುರೇಶ್ ಗ್ರೇಸ್ ಕಟ್ಟನ್ ಇಂಜ ಮರ ಮೀನ್ ಪೂರ ಕಡ ಪುಡ್ದೆರ್ ಒನಸಾಂಡ ಅಂದ್ ಮೀನ್ಡ್ ಲೈಕ್ ಮಾಡಿದ್ರಾ ಸುರೇಶ್ ಗ್ರೇಸ್ ಕಟ್ಟರ್ ಅವರೇ? ಆ ಜೋಕುಲ್ನನೆ ಜೋಕುಲ್ನ ಮೌಲ್ಯ ಮೌನೇಶ್ ಮೌನೇಶ್ ಮಗನ ಮೌಲ್ಯ ಅಂದ್ ಬಾಲ್ಯದ ಇಲ್ಲಿ ಬಾಲ್ಯದ ಎಡೆಂಡೆ ಥ್ಯಾಂಕ್ ಯು ಪಂಡಕ್ಲ ಮಾಮ ಅಟ್ಟೆ ಮಾನೆ ವೆಜ್ ಅಂತ ಲಂಚ್ ನೀವು ಒಂದು ಮೊಬೈಲಲ್ಲಿ ಹಾಕಿ ಕಿವಿ ಕೊಡಿ ಹಾಡು ಆಗ್ಬೋದಲ್ವಾ? ಮೊಬೈಲಲ್ಲಿ ನೋಡಿ ಒಂದು ಹಾಕಿ ಅದನ್ನು ಕಿವಿ ಕೊಡಿ ಸರಿ ಆಗ್ತದೆ. ರಮೇಶ್ ವೆಲ್ಕಮ್ ಟು ಲೈವ್ ಬ್ರೋ. ಹುಷಾರುಲ್ಲೇರ್ ಬ್ರೋ ಹುಷಾರುಲ್ಲೇರ್ ದಟ್ ಜೋಕ್ಲು ಹುಷಾರುಲ್ಲೇರ್. ದೂರ ಯಾರು ಎಸ್ ಜೆ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಯಾರೆಲ್ಲ ಲೈವ್ ನೋಡ್ತಿದ್ದೀರಾ ಪ್ಲೀಸ್ ಲೈಕ್ ಮಾಡಿ, ಹಾಗೆ ಒಂದು ಸಬ್ಸ್ಕ್ರೈಬ್ ಮಾಡದಿದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ.
ಪಲ್ಲೆ ದಾದ ಪನ್ಪುನಿ ದೂರ ಪೋಯಿ ನೀರು ಎಸ್ ಜಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ತೂಪುನಕ್ಕೆಗೆ ಸ್ವಾಗತ. ಅಂಚನೆ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಂತಿಜನ. ಶರತ್ ಪೂಜಾರಿ ಹಾಯ್ ಬ್ರೋ ಹಾಯ್. ಸೌಮ್ಯ ಸಿಸ್ಟರ್ ಬರ್ತೀರ ಹಾಯ್ ಹಾಯ್ ಹಾಯ್. ಮೊಕ್ಕ ಸೌಮ್ಯ ಸಿಸ್ಟರ್ ಒನ ಸಾಂಡೆ ಎಂಕ್ಲಾಂಡ್ ವನಸ್. ಶರತ್ ಪೂಜಾರಿ ಒಂಜಿ ಲೈಕ್ ಮಂತಿಜನ ಒಂಜಿ ಲೈಕ್ ಮಂತುಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಂತಿಜನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಶಾರದಾ ಪೂಜಾರಿ ಅದೇ ಶಾರದಾ ಪೂಜಾರಿ ಒಲ್ಪದ ಲೈವ್ ತೂವೊಂದುಲ್ಲಾರು ತುಲೆ ಶರತ್ ಶರ್ಮಾ ಎರಡ ಒನಸಾಂಡ ಅಂದಕ್ಕೆ ಏನೊಂದುಲ್ಲೆರು ಸೌಮ್ಯ ಸಿಸ್ಟರ್ಡ ದಾದಿ ಸ್ಪೆಷಲ್ ನಮಕಿನಿ ಕೋರಿ ಸ್ಪೆಷಲ್ ಅವೇ ಸ್ಪೆಷಲ್ ದಾವಾಲಜ್ ಪಂಡ ಇನಿ ಮಂತಿನತ್ ಕೋಡೆ ಕೋರಿ ಮಂತಿತ್ತಂಚ ಆಯ್ತಾನೆ ಇನಿ ಇತ್ತನಂಚ ಶಾರದಾ ಪೂಜಾರಿ ಲೈಕ್ ಪಂತೆ ಥ್ಯಾಂಕ್ ಯು ಶಾರದಾ ಒಲ್ಪರ್ದೊಂದು ಗೊತ್ತಿಜ್ಜಿ ಒಲ್ಪರ್ದು ಲೈವ್ ತಗೊಂದುಲ್ಲಾರ ಸಿಸ್ಟರ್ ಇರು ಶಾರದಾ ಸಿಸ್ಟರ್ ಲೈಕ್ ಮಂತಾರತಿ ಎಸ್ ಜೆ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಲೈವ್ ತಗೊಂಡಿತ್ತು ಸ್ವಾಗತ. ಉಡುಪಿರ್ದು ತಗೊಂದುಲ್ಲೇರ ಶಾರದಾ ಪೂಜಾರಿ ನೊನಸಾಂಡೆ ದಾದಿತ್ತ ನೀರಿಗೆ ಸ್ಪೆಷಲ್ ಇನಿ ಬ್ಲೂ ಪಂಡ ಅವತ್ತು ತಿರ್ತು ಪಾಡು ನಾವು ಪಾಡೋಲಿ ಮುಂದರೆ ಜೀರ್ಣ ಬ್ಲಾಗ್ ಉಂಡೆ పిన్ పాడినాయి అనుకున్నా బ్లాగ్ ఉండే అన్న శరత్ అన్న ఇర్న వెజ్ ఆహాహా దాన్ని వెజ్ నాన్ వెజ్ ఇచ్చేయని నాన్ వెజ్ తినిపించారా ಅಲ್ಲೇ ಶಾರದಾ ದೇವಿಯ ನವನಸಾಂಡ ದಾದ ಸ್ಪೆಷಲ್ಗೆ ವೆಜ್ಜಿಗೆ ವೆಜ್ ಅರೆಗೆ ಇನ್ನು ವೆಜ್ಜಿಗೆ ಗೊತ್ತಿಜ್ಜಿ ನಾನ್ ವೆಜ್ ತಿನ್ಪುಜೇರ ದಾದಂತ ಗೊತ್ತಿಜ್ಜಿ ಅಂಚ ಉಂಡೆ ಸುರೇಶ್ ಗೇಸ್ ಕಟ್ಟರ್ ಕೋರಿದ ಚಿತ್ರ ಬರ್ದಿರ ಅರೆ ಕೋರಿ ತೋಜು ಓಕೆ ಈಗಿನ ಚಾನಲ್ ಉಂಡೆ ತೂಕ ಅಂದೆ ಎಲ್ಲಂಜಿ ಬಾರಿ ಬ್ಯುಸಿ ಆತ ಅಂಚಂಡ ನಿಕ್ಲಿ ಮತ್ತೆ ಬ್ಯುಸಿ ಆತೆ ಎಲ್ಲಂಜಿ ನಾಗರ ಪಂಚಮಿ ದಾನಿ ಅಂಚಂಡ ಶರತ್ ಶರ್ಮಾ ಇರ್ನ ಬ್ಲಾಗ್ ಇತ್ತನ್ನ ಮಾತೆಲ್ಲ ಸಪೋರ್ಟ್ ಮನ್ಪುಲೆ ಶರತ್ ಶರ್ಮಾ ಅಂದೇರಿ ಪುದರ್ ಅಂದು ಎಂಕ್ಲ ನಾಗದೇವಿಯರ್ ನಡಿಕ್ಲ ಪಾರುಂಡೆಲ್ಲ ಅಂಚಿ
ಲಂಚ್ ಬೆದ್ರದಂಚಿ ನಮಸ್ತೆ. ಇಟ್ಲಾಗಿ ಬೇಗ ಪೋಡು, ಬೇಗ ಬರ್ಪಿರತ್ತೆ ಭಟ್ರು ಅಂಚ ಬೇಗ ಪೋಡು. ನಮ್ಮ ಒಂಜಿ ಮೇಯ್ನ್ ದೇವೇರ್ನ ಒಂಜಿ ಇಂದತೆ ರಾಘವೇಂದ್ರ ಮುದೋಲೆ. ಹಾಯ್ ಬ್ರೋ, ವೆಲ್ಕಮ್ ಟು ಲೈವ್. ಅಲ್ಲಿಂದ ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡದಿದ್ರೆ ಸಬ್ಸ್ಕ್ರೈಬ್ ಮಾಡಿ. ಓ ಅಂದೆ ಆನಿ ಪನೇರೆಜ ಆನಿ ಬಸ್ತ್ ಬಿಜಿ ಕೆಲವೇರ್ನ ಮನದ ಅನಿಪುಣತೆ ನಮ್ಮ ಪುರ ಆನಿ ಕಾನಿ ಪೋಡು ಅಂಚ. ಅಂಚಂಡೆ ಈರು ಮೀನು ಕೋರಿ ಪುರ ದಾಲ ಇಜ್ಜದೆ ವೆಜ್ಜೆ. ಉಳ್ಳೇರಲ್ಲ ಇವತ್ತು ಒಂದಿಪ್ಪೇರು ಯಾನು ವೆಜ್ ಅಂದೆ ಬರ್ಪೇರು ಪಾಪ ಏಪಲ್ಲ ಲೈವ್ಡು ಇಪ್ಪುನಾಗ ಬರ್ಪೇರು ಅಕ್ಕಲು ಎಪ್ಪಲ್ಲ ಬರ್ಪೇರು ಸೌಮ್ಯ ಸಿಸ್ಟರ್ ಕೂಡ ಅಂಚ. ಶಾರದಾ ಪೂಜಾರಿ ಬರ್ತಿರತ್ತೆ ಶಾರದಾ ಪೂಜಾರಿ ಆರ್ ಪಾಪ ಕೇನ್ನಾಗನೆ ಬರ್ತಿರ್ತಲೆ ಲೈವ್ಡೇ ಉಳ್ಳೇರಕ್ಲು ಹಾಯ್ ಬಣ್ಣ ಒಂದುಲ್ಲೇರಲೆ ಅಂದೆ ಈರಂದೆ ಇಂಕ್ ಆತ್ ಮಸ್ತ್ ಜನ ಬರ್ಪಿರತೆ ಈರಂದ ಅಂದಾಪುಂಡು ಸುರು ಬರ್ತೀನಿ ಅಂದದೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚಂಡ ಬ್ರೋ. ಏನ್ ಮತ ಎಷ್ಟೇ ಕನ್ನಡ ತುಳು ಬ್ಲಾಗ್ ಲೈವ್ ತೂಂದುಲ್ಲರ ಕನ್ನಡ ಇತ್ತೆ ಕನ್ನಡ ಪಾತೆರೊಂದುಲ್ಲೆ ಕನ್ನಡ ಅರ್ಥ ಆಪುಂಡತೆ ತುಳು ತುಳುಟೆ ಬ್ಲಾಗ್ ಮನ್ಪುನೇನ. ಯಾರೆಲ್ಲ ಲೈವ್ ನೋಡ್ತಿದ್ದೀರಾ ಅವರೊಂದು ಪ್ಲೀಸ್ ಲೈಕ್ ಕೊಡಿ, ಹಾಗೆ ಒಂದು ಸಬ್ಸ್ಕ್ರೈಬ್ ಮಾಡುತ್ತಿದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಅಕ್ಷತಾ ಸತೀಶ್ ಸಿಸ್ಟರ್ ಬರ್ತೀರಾ? ಅಕ್ಷತಾ ಸತೀಶ್ ಸಿಸ್ಟರ್ಗೆ ವೆಲ್ಕಮ್ ಟು ಲೈವ್, ಹಾಗೆ ಒಂದು ಲೈಕ್ ಮಾಡಿ. ಹಾಯ್ ಸಿಸ್ಕೊಂಡೊಂದುಲ್ಲೇರ ಹಾಯ್ ಹಾಯ್. ಕಥಾ ಕಲಾಕ್ಕೆ ಕ್ಷೇಪ ನಮಸ್ತೆ ಸಿಸ್ಟರ್, ಆರಾಮಿದ್ದೀರಾ? ಊಟ ಆಯ್ತಾ? ಆಯ್ತು ಬ್ರೋ, ನಿಮ್ದಾಯ್ತಾ? ನೀವೇಗಿದ್ದೀರಾ? ಏನಿವತ್ತು ಸ್ಪೆಷಲ್ ನಿಮಗೆ? ಲೈಕ್ ಕೊಟ್ರ ಬ್ರೋ? ಮನಸಾಣ ಆಂಡೆ ದಾದಿತ್ತನ ಸ್ಪೆಷಲ್ ಅಕ್ಷತ ಇರಿಗು ಸ್ವಲ್ಪದ್ದು ಲೈವ್ ತಗೊಂದುಲ್ಲಾರ. ಓ ರಂಗಣ್ಣ ಬ್ರೋ ಬರ್ತೀರಾ? ಹಾಯ್ ಮೇಡಮ್. ಹಾಯ್ ಹಾಯ್ ಬ್ರೋ. ಏನಿವತ್ತು ಲೇಟ್ ಲೈವಿಗೆ ಬರುವಾಗ? ಲೈಕ್ ಕೊಡಿ. ನಾವು ಆರಾಮ. ಆಯ್ತಾ? ಹೌದಾ, ಊಟ ಆಯ್ತಾ? ರಂಗಣ್ಣ ಬಟ್ ಲೈಕ್ ಥ್ಯಾಂಕ್ ಯು ಸೋ ಮಚ್. ಎಂಕ್ ಒಂದು ಅಕ್ಕ ಅಂಚಿನೆ ಕೋರಿ ಕೋರಿ ಅಕ್ಷತಾ ಸಿಸ್ಟರ್ ಇದೀಗ ದಾದ ಕಷ್ಟ ಬಂದಕ್ಕೆ ಇನ್ನೊಂದುಲ್ಲೇರು ಕೋಡೆದ ಕೋರಿ ಎನಿಕ್ಲವ್ವೆ ಅಂಚ. ಮಂಗಳೂರದ್ದೇ ನಮ್ಮ ಬಂಟ್ವಾಳ ಇರು ಮಂಗಳೂರೇ. ಸರಿ, ಎಲ್ಲ ದೇವಸ್ಥಾನ ಪ್ರಿಪೇರಿಜ್ಜೆ ಸಿಸ್ಟರ್ ಇದೀಗ ಎಲ್ಲ ಆಟಿದ ಅಮಾವಾಸ್ಯೆ ನಮ್ಮೂರ್ದಂಚಿ ಮತ್ತು ದೇವಸ್ಥಾನ ಉಂಟು, ಕಾರಿಂಜ ಉಂಟು, ಬೊಕ್ಕ ನರಹರಿ ಪರ್ವತ ಉಂಡು. ದಾದೆ ಸ್ಪೆಷಲ್ ಸ್ಪೆಷಲ್ ಇನಿ ಕೋರಿ ರಂಗಣ್ಣ ಬ್ರೋ ಇರೇಗದದೆ ಈ ದಾದ ಪಣ್ಣಾರ ದಾದ ಒಂದು
ಎಸ್ ಜೆ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಗೇರ್ ಮತ್ತು ಲೈವ್ ತೋಂದುಲ್ಲಾರ ಪ್ಲೀಸ್ ಲೈಕ್ ಮಂತ್ ಸಪೋರ್ಟ್ ಮನ್ಪ್ಲೆ ಅಂಚಿನಿ ಸಬ್ಸ್ಕ್ರೈಬ್ ಮಂತಿಜನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಹೌದೌದು ಹೌದು, ನಮಗೆ ಹತ್ತಿರ ಆಗ್ತದೆ ಕಾರಂಜಿ ದೇವಸ್ಥಾನ. ಬರ್ಲಿಕ್ಕಿದೆಯಾ ಬ್ರೋ ನಾಳೆ? ಇಲ್ಲಿ ಈಚೆ ಕೊಡ್ಡಿಮಲೆ ಅಂತ ಇದೆಯಲ್ವಾ, ಅಲ್ಲಿಂದ ಹೋದ್ರೆ ತುಂಬಾ ಹತ್ತಿರ ಆಗ್ತದೆ. ಹೌದಾ? ನೋಡ್ಬೇಕು. ಹಾ, ಮಂಗಳದೇವಿ ದೇವಸ್ಥಾನವಾ? ಮಂಗಳದೇವಿ ದೇವಸ್ಥಾನ ಇಲ್ಲಿ ಗೋಕರ್ಣಕ್ಕೆ ಸ್ವಲ್ಪ ಹತ್ತಿರ ಆಗ್ತದೆ. ಮುಂದೆ ನಮ್ಮನೆಲ್ಲ. ಓ, ಬಂಟ್ವಾಳಡಾ? ಇವ್ರು ಬಂಟ್ವಾಳದವ್ರದಾರೆ. ಎಂಕ್ಲ ಊರ್ದಾರೆ ಗಿರಿಗೆ ಸ್ವಾಗತ. ಅಂದೆ என்ன ಪರಿಚಯ ಉಂಡೆ ಎಣ್ಣೆ ಪಾತಿರ್ತಾರೆ ಇರು. ಅಕ್ಷತಾ ಸಿಸ್ ಪುದರ್ ಪದಕ್ಕೆ ಎಂದೆ ಅಕ್ಷತ ಪನ್ಪುನರಿಡ ಪಾತಿರ್ದೆ ಈರು ಈರೇನಾ ಅಂದು ಗೊತ್ತಿಚ್ಚಿ ನಿಂಕಾತೆ. ಎಸ್ ಜಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಏರ್ ಮತ್ತು ಲೈವ್ ತೋಂದುಲ್ಲಾರ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚಿನಿ ಸಬ್ಸ್ಕ್ರೈಬ್ ಮಂತಿಜನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನಿಕ್ಲ ಏರ್ ನನ್ನಲ ಚಾನಲ್ ಇತ್ತನೆ ಯಾನ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮನ್ಪೆ ಅಂಚಿನಿ ಒಂಜಿ ಲೈಕ್ ಕೊರ್ಲೆ. ಎಂಡೆ ಇರ್ ಪಾತಿರ್ದಾರ ಸಿಸ್ ಅಕ್ಷತ ಸಿಸ್. ഞാൻ ಅಕ್ಷತ ಪನ್ಪುನರಡ ಅಕಲ್ಡ ರೆಡ್ ಮೂಜಂಟ ಪಾತೆರ್ದೆ ಎಂಕ್ ಮೂಜಂತ ಪರಿಚಯ ಉಂಡು ಈರಾರೆ ನಾನು ತೂಕ. ಗಣೇಶ್ ನಾಯ್ಕ್ ಬ್ರೋ ಬಂದ್ರು. ವೆಲ್ಕಮ್ ಟು ಲೈವ್ ಬ್ರೋ. ಸಪೋರ್ಟ್ ಮನ್ಪ್ಲೆ ಬಂದುಲ್ಲೇರು. ಥ್ಯಾಂಕ್ ಯು ಬ್ರೋ. ಹಾ ಸಿಸ್ ಅಂದೆ. ಲೈಕ್ ಕೊಟ್ರ ಗಣೇಶ್ ನಾಯ್ಕ್ ಅವರೇ? ಬ್ಯೂಟಿಫುಲ್ ಲೈವ್ ಬ್ರೋ. ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ. ಊಟ ಆಯ್ತಾ ಬ್ರೋ ನಿಮ್ದು? ಏನು ಸ್ಪೆಷಲ್? ಅರ್ನ ಗಣೇಶ್ ನಾಯ್ಕ ಅರ್ನಲ ಯೂಟ್ಯೂಬ್ ಚಾನಲ್ ಉన్నారు ಈಗಲ ಮಾತೆಲ್ಲ ಸಪೋರ್ಟ್ ಮನ್ಪ್ಲೆ. ಚಂದ ಲೈವ್ ಚಂದ. ಥ್ಯಾಂಕ್ ಯು ಸೋ ಮಚ್. ಅಮೇಝಿಂಗ್ ಲೈವ್. ಥ್ಯಾಂಕ್ ಯು. ಗಣೇಶ್ ನಾಯ್ಕ ಆರ್ನಲ ಅವರದ್ದು ಸಹ ಚಾನಲ್ ಇದೆ, ಅವರಿಗೆ ಒಂದು ಸಪೋರ್ಟ್ ಮಾಡಿ ಎಲ್ಲರೂ. ಸೂಪರ್ ಲೈವ್ ಪನೊಂದುಲ್ಲೆ ರಂಗಣ್ಣೆ. ಥ್ಯಾಂಕ್ ಯು ಸೋ ಮಚ್ ರಂಗಣ್ಣ. ಮಾತೆಲ್ಲ ಯೂಟ್ಯೂಬ್ ಮನ್ಪೆ ರಂಗಣ್ಣೆಲ್ಲ ಯೂಟ್ಯೂಬ್ ಮನ್ಪೆರೆ ಕಥಾ ಕಲಾಪೇಕ್ಷ ಅರ್ನಲ ಯೂಟ್ಯೂಬ್ ಉಂಡು ಮಾತೆರೆಗ್ಲ ಸಪೋರ್ಟ್ ಮನ್ಪುಲೆ ಅತೆ. ಶರತ್ ಶರ್ಮಾ ದಾದಿತ್ತೆಲ್ ಕ್ಯಾತುಂಡಿರೆಗ್. ಸೂಪರ್ ಲೈವ್ ಶಾರದಾ ಪೂಜಾರಿ ಸೂಪರ್ ಲೈವ್ ಅನ್ಪನೊಂದುಲ್ಲೆ. ಥ್ಯಾಂಕ್ ಯು ಸಿಸ್ಟರ್. ಮಸ್ತ್ ಖುಷಿ ಆಪುಂಡು ಸಿಸ್ಸೀರ್ನ ಲೈವ್ ತೂಯರೆ. ಓ ಥ್ಯಾಂಕ್ ಯು ಸೋ ಮಚ್ ಸಿಸ್ಟರ್. ಟ್ರೈನ್ಡ್ ಬ್ಯಾಂಗ್ಳೂರ್ ಫಾರ್ 2 days ಮೇಡಮ್. ಹೌದಾ? ಈ ಕಡೆ ಸ್ವಲ್ಪ ಕಡಿಮೆ ಆಗಿದೆ. ಅಂದ್ರೆ ನಾವಿಲ್ಲಿಂದ ನಿಮ್ಗೆ ಬಿಟ್ಟದ್ದು ಮೊನ್ನೆ ನೀವು ಹೇಳಿದ್ರಲ್ಲ ಮಳೆ ಕಡಿಮೆ ಅಂತೇಳಿ, ಅದಕ್ಕೋಸ್ಕರ ನಾನು ಹೇಳಿದ್ರೆ ನನಗೆ ಆ ಊರಲ್ಲಿ ಮಳೆ ಇಲ್ಲ ಅಂತೇಳಿ. ಹಾಗೆ ಬಂದದ ಅಂತ.
ಸರಿ ಅಲ್ವಾ ನಾನು ಹೇಳಿದ್ದು? 2-3 ದಿವಸ ಆಯ್ತು ನಾನು ಲೈವ್‌ಗೆ ಕೂತ್ಕೊಳ್ಳದೆ. ಅಂದ್ರೆ ಅಮ್ಮನ ಮನೆಗೆ ಹೋಗಿದ್ದೆ. ಅಲ್ಲಿ ಇದಿಲ್ಲ, ನೆಟ್ವರ್ಕ್ ಏನಿಲ್ಲ ಹಾಗೆ. ಆಟಿಯಲ್ಲಿ ಒಂದು ಹೋಗುದು ಖುಷಿ ಇದೆಯಲ್ವಾ? ಹಾಗೆ ನಾನು ಇವತ್ತು ಆಟಿಗೆ ಹೋದದ್ದು ಹಾಕಿದ್ದೇನೆ ನೋಡಿ. ಥ್ಯಾಂಕ್ ಯು ಶರತ್ ಶರ್ಮಾ, ಥ್ಯಾಂಕ್ ಯು ಸೋ ಮಚ್. യൂട്യൂബിൽ മൻപുൻസിസ് പണ്ട ಬೇತೆ ಜಾಬ್ ಹೋಗ್ತಿದೆ ಹೇಳಿದ್ರು ಇಲ್ಲಕ್ಕೆ ಪೋಯರ್ ಐತೆ ಅಪ್ಪಜಿ ಬಾಲೆ ಎಲ್ಲಿ ಒಳ್ಳೆರತ್ತೆ ಪಂಡ ಬಾಲೆಗೆ 2 ವರ್ಷ ಆಯ್ನ ಹತ್ರ ಅರೆನ್ ಬುದ್ದು ಪೋಪುಲೆಕ್ಕ ಹೆಚ್ಚದೆ ಅಂಚ. ಹೌದಾ ನೋಡಿ, ನಾನು ಹೇಳಿದಲ್ವಾ ನೀವು ಮೊನ್ನೆ ಮಳೆ ಇಲ್ಲ ಅಂತ ಹೇಳಿದಕ್ಕೆ. ಮಳೆ ಈಗ ಖಂಡಿತ ಬರ್ತದೆ 2 ದಿವಸ. ಹಾಗೇನೆ 2 ದಿವಸ ಬಂತು. ಇನ್ನು ನಾಳೆಯಿಂದ ನಮ್ಮ ಕಡೆ, ಯಾಕಂತ ಹೇಳಿದ್ರೆ RTMS ಅಲ್ವಾ ಹಾಗೆ. ಮಳೆ ಬರ್ಬೇಕಾ? ಕಾಲಕ್ಕೆ ಮಳೆ ಬರದಿದ್ರೆ ತುಂಬಾ ಕಷ್ಟನೇ. ದಿಸ್ ಅಂದಂದು ಮಳೆ ಇಲ್ಲ ಅಂತೇಳಿ ನಮ್ಮೂರಲ್ಲಿ ಮೊನ್ನೆ ಎಲ್ಲ ನೆರೆ ಎಲ್ಲ ಬಂತು. ತುಂಬ ಅಲ್ಲ, ಸಾಧಾರಣವಾಗಿ ಬಂತು. ಆದ್ರೂ ಜಾಬ್ ಎಡ್ಡೆ ಉಂಟು ಪಂಡ ವ್ಲಾಗ್ ಮನ್ಪುಣ್ಯತೆ. ಓಕೆ ಸಿಸ್ಟರ್, ಟೇಕ್ ಕೇರ್. ಕಥಾ ಕಲಾಪಿಕ್ಷೇಪ್ ಅವರು ಥ್ಯಾಂಕ್ ಯು ಯಾರ್ನಲ್ಲ ಒಂಜಿ ವ್ಲಾಗ್ ಉಂಡಾರೆ ಈಗಲ ಮಾತೆಲ್ಲ ಸಪ್ರೇಟ್ ಮನ್ಪ್ಲೇವೆ ಕಥಾ ಕಲಾಕ್ಷೇಪದವರೆಗೆ. ಉಳ್ಳೇರು ಎಂಕ್ ಸಿಸ್ಟರ್ ಉಳ್ಳೇರು ಅರೆಗ್ಲ ಮದ್ಮೆ ಆತಂಡ ಅದು ಅಂಚಿ ಮದನ ಅಂಚಿ ಪುಣೆ ಅಂಚ. YGMS revlog too. Thank you. Anish bro Badir too. Thank you so much. Katakala Criminals and thank you. Uga. Anish Uga Vanasan. Irundare Anish. Dadit special irig. ಅಂಚೆನೆ ಲೈಕ್ ಮನ್ಪುಲೆ ಅಲ್ಪ ದಾದ ಕಜಿಪು ಮಾರ್ರೆ ಕಜಿಪು ಉಂದಿ ಕೋರಿ ಇರೇಗ ಎಂಜ ಮೀ ಕೋರಿಯ ಎನ್ನ ಊರು ಬಂಟ್ವಾಳಯೇ ಇಲ್ಲಿ ಪರ್ದ ಲೈವ್ ತಗೊಂಡುಲ್ಲಾರು ಕೋರಿ ಕೊಡೆದ ಕೋರಿ ಮಾತ್ರ ಇನ್ನಿಲ್ಲ ಅವೇ ಅಂಚ. ನಿಮ್ಮದು ಚಾನೆಲ್ ಇದೆಯಾ? ನನಗೆ ಒಂದು ಕಮೆಂಟ್ ಮಾಡಿ, ನಾನು ನೋಡ್ತೇನೆ. ಸಬ್ಸ್ಕ್ರೈಬ್ ಮಾಡಿ, ನಾನು ಇದ್ದರೆ ನಿಮ್ಮದು ಸಬ್ಸ್ಕ್ರೈಬ್ ಮಾಡ್ತೇನೆ. ಎಂತ YG ಯಾರೆಗ್ಲ ಒಂಜಿ ಮಾತೆಲ್ಲ ಸಪೋರ್ಟ್ ಮಾಡ್ಲೇವೆ. YGM ಶ್ರೀ ವ್ಲಾಗ್ ಅಂದು ಅನೀಶ್ ಅಕ್ಷತಾ ವನಸ್ ಬಟ್ ದಾದೆ ಕಜಿಪು ಓಲ್ ಕುಡ್ಲಾಡು ಅಕ್ಷತಾಗ ಶರತ್ ಶರ್ಮಾ ಕೇನೊಂದುಲ್ಲೇರು ಪಂಡ ಆರ್ಲ ಕುಡ್ಲದಾರೆ ಅಂಚ. ಅನೀಶ್ ಪಿಲ್ ಬ್ಲೂ ಕೊಡಿ ಅಕ್ಷತಾನ ಈರ್ನ ನೇಮ್ ಎನ್ನ ಅಕ್ಷತನ್ನತ್ ಎನ್ನಂಜಿ ಸಬ್ಸ್ಕ್ರೈಬರ್ನ ನೇಮ್ ಅಕ್ಷತಾನ್ ಅಂಚಿ. ಶರತ್ ಶರ್ಮಾ ಲೈಕ್ ಡನ್. ಥ್ಯಾಂಕ್ ಯು ಬ್ರೋ. ಅನೀಶ್ ಇರುವಲ್ ಪದ್ ಲೈವ್ ತಗೊಂಡುಲ್ಲಾರು ಅಕ್ಷತಾ ಸತೀಶ್ ಬೀರಿದಾರ್ಗೆ ಅಕ್ಷತಾ ಸತೀಶ್ ಪಂಪನಾರು ಬೀರಿದಾರ್ಗೆ ಪುತ್ತೂರ್ದಾರ ಇರು ಪುತ್ತೂರ್ದ ಮುತ್ತೆ ಇರು ಅಂಚ. ಫ್ಯಾನ್ ಪಾಡ್ಲಿಂದ ಫ್ಯಾನ್ ಪಾಡೋಲಿ ಅಣ್ಣ ನಿಕ್ಲೆಕ್ಕೇನು ಜೊತೆ ಅನ್ ಪಾತೇರ್ನ ಐಕ್ ಫ್ಯಾನ್ ಪಾಡ್ತಿಚ್ಚು ಕೇನೊಡತೆ ಪಾತೇರ್ನ ಅಂಚ. ಆರು ಬೀರಿದಲ್ಪ ರೂಮ್ ಉಡಿತೀರಿಗೆ ಶರತ್ ಶರ್ಮಾ ಬ್ರೋ ಅಂಚ. ಅಕ್ಷತಾ ಸಿಸ್ಟರ್ ಡಪನೊಂದುಲ್ಲೇರು
ಎಂಚಿನೆ ಅಂಚ ಪ್ಯಾನ್ ಪಂಡ ಕೇನು ಜೊತೆ ಅಲ್ಲೇ ಅಕ್ಷತಗೆ ನಮಸ್ತೆ ಪಾಡೊಂದುಲ್ಲೆ ಶರತ್ ಶರ್ಮಾ. ಇಷ್ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಯಾರೆಲ್ಲ ಲೈವ್ ನೋಡ್ತಿದ್ದೀರಾ ಪ್ಲೀಸ್ ಒಂದು ಲೈಕ್ ಮಾಡಿ, ಹಾಗೆ ಸಬ್ಸ್ಕ್ರೈಬ್ ಮಾಡದಿದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಮೈಕಾ ಮೈಕ್ ಇರು ಮಿಕ್ಕಂದು ಕೇಳು ಪರೆತ ಮೈಕ್ ದೆತೊಂದಿಜ್ಜಿ ಬ್ರೋ ಅನಾ ಒಂಚೂರು ಎಡ್ಡೆ ಕಬ್ಬಕ ದೆತ್ತೊನ್ಗ ಅಂದೆ ಅವನ್ನ ಅಂಚ ಅಲೆ ಅರಿರೆಗ್ ಇಂದು ಮಂತೊಂದುಲ್ಲೆ ನಮಸ್ತೆ ಅಂಚ ಓಕೆ. ಎಸ್ ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ಗೆ ಲೈವ್ ತೋಂದುಲ್ಲಾರ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪುಲೆ ಅಂಚೆನೆ ಚಾನಲ್ ಫಸ್ಟ್ ಟೈಮ್ ತೋಂದರ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ನಿಕ್ಲಂದಲ್ಲ ಚಾನಲ್ ಇತ್ತನ ಯಾನ್ಲ ಸಬ್ಸ್ಕ್ರೈಬ್ ಮನ್ಪುವೆ ಮಿಂಚಿಂಗ ಗೋಹಲ್ ಹಾಯ್ ಹಾಯ್ ಲೈಕ್ ಡನ್ ಕಮೆಂಟ್ ಲೈಕ್ ಡನ್ ಥ್ಯಾಂಕ್ ಯು ಬ್ರೋ. ಊಟ ಆಯ್ತಾ? ಊಟ ಆಯ್ತು. ಅನೀಶ್ ಸಾಂಗ್ಗೆ ಸಾಂಗ್ ಪಂಡ್ರೆ ನಮಕ್ ಸಾಂಗ್ ಪಂಡ್ರೆ ಅಪ್ಜಿ ಎಡ್ಡೆ ಅಪ್ಜಿ ನಮ್ಮ ಪದ್ಯ ಪನ್ನ ಪೂರ ಬೊಕ ಪಂಡೆಂಡ ನಿಕುಲು ಪನ್ಪರೆ ಎಂಚಿ ಪದ್ಯ ಏನು ಪಂಡಾರ್ನ ಓಕೆ ನಾ ಇಲ್ಲ ಕೇಳೋಡು ಓಕೆ ಪದ್ಯ ಪೂರ ನೇರ್ನೆ ಪೋಪುಜಿ. ಓಕೆ ನೀವೊಂದು ಕಮೆಂಟ್ ಹಾಕಿ ಆಯ್ತಾ ನನಗೆ. ನೀವು ಬ್ಲಾಗ್ ಮಾಡ್ತಿದ್ದೀರಾ ನೋಡಿ, ಅವ್ರು ಮಿಂಚಿಂಗು ಅವರೊಂದು ಬ್ಲಾಗ್ ಮಾಡ್ತಿದ್ದಾರೆ, ಅವರಿಗೆ ಎಲ್ಲರೂ ಸಪೋರ್ಟ್ ಮಾಡಿ. ಶ್ರೀಧರ ಕನ್ನಡ ದಿಸ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದದ್ದಾಗಿ. ಶ್ರೀಧರ ಅವರೇ ಒಂದು ಲೈಕ್ ಮಾಡಿ. ಅಕ್ಷತ ಈರ್ನ ಚಾನಲ್ ಉಂಡಾಕೇನೊಂದು ಲೇರು ಸತೀಶ್ ಶರ್ಮಾ ಬ್ರೋ ಕಮೆಂಟ್ ಹಾಕಿದ್ದೀನಿ. ಓಕೆ ಎಲ್ಲರೂ ಸಪೋರ್ಟ್ ಮಾಡಿ ಪನ್ನೊಂದು ಲೇರು ಮಿಂಚಿಂಗ್ ಅವರು ಆರ್ನಲ ಒಂಜಿ ಚಾನಲ್ ಉಂಡಿಗೆ ಮಾತೆಲ್ಲ ಸಪೋರ್ಟ್ ಮನ್ಪೊಡಿಗೆರಿಗೆ ಎಲ್ಲರೂ ಸಪೋರ್ಟ್ ಮಾಡಿ ಆಯ್ತಾ. ಅವ್ರದ್ದು ಚಾನಲ್ ಇದೆ. ನೈಸ್ ಲೈವ್, ಥ್ಯಾಂಕ್ ಯು ಸೋ ಮಚ್. ನಿಖುಲ್ ಒಂಜಿ ಇಂಕ್ ಕಮೆಂಟ್ ಮಂತಾರ ನಾಪುಂಡು ಇಜ್ಜಿಂದ ಗೊತ್ತಾಗ್ತೇವೆ. ಎಸ್ ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗೆ ಮತ್ತು ಲೈವ್ ತೋಂದುಲ್ಲಾರ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ತಿಜರ್ ನಂಗೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬ್ಲೂ ಕೊಡೆ. ಓಕೆ ನೈಸ್ ಲೈವ್, ಥ್ಯಾಂಕ್ ಯು. ಇಜ್ಜಿಗೆ ಯಾರನ್ನ ಇಜ್ಜಿ ಅಕ್ಷತನ ಲೈವ್ ಇಜ್ಜಿಗೆ ಆಡ್ನೊಂಜಿ 10 ನಿಮಿಷ ಉಲ್ಲಾತಿ ಲೈವ್ಡು. ಪನ್ನೊಂದು ಲೇರು ಶರತ್ ಶರ್ಮಾ. ಒಂಜಿ ಗಂಟೆ 2 ಗಂಟೆ ಒಂದು ಬತ್ತುಂಡು ಬರತಿ ಇನ್ನೊಂಜಿ 5 ನಿಮಿಷ ಇಪ್ಪುನಿ ಖಾಲಿ. ಅದ್ನೇಟ ಏರ್ ಲೈಕ್ ಮಂತಿಜಾರಕ್ಲ ಪ್ಲೀಸ್ ಲೈಕ್ ಮನ್ಪುಲೆ. ಎಸ್ ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಲೈವ್ ತೋಂದುಲ್ಲಾರ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪುಲೆ ಅಂಚಿನ ಚಾನಲ್ ಫಸ್ಟ್ ಟೈಮ್ ತೋಂತಂದ ಸಬ್ಸ್ಕ್ರೈಬ್ ಮನ್ಪುಲೆ.
ಓ ಚಂದ್ರಾವತಿ ಸಿಸ್ಟರ್ ಬರ್ತೀರಿ, ವೆಲ್ಕಮ್ ಟು ಲೈವ್ ಸಿಸ್ಟರ್. ಅಂಚನೆ ಒಂಜಿ ಲೈಕ್ ಮನ್ಪ್ಲೆ ಪ್ಲೀಸ್. ಚಂದ್ರಾವತಿ ಸಿಸ್ಟರ್ ಆರ್ನಲ ಚಾನಲ್ ಉಂಡು ಮಾತೆರ್ಲ ಸಪೋರ್ಟ್ ಮನ್ಪ್ಲೇರೀಗ. ಅವನ ಸಾಂಡ್ ಸಿಸ್ಟರ್ ಲೈಕ್ ಮಂತಾರೆ, ಥ್ಯಾಂಕ್ ಯು ಸೋ ಮಚ್. ದಾದಿ ಸ್ಪೆಷಲ್ ಚಂದ್ರಾವತಿ ಸಿಸ್ಟರ್ಗೆ ನಮಕ್ ಕೋರಿ ಸಪೋರ್ಟ್ ಮಲ್ಪ್ಲೆ ಆಲ್ನ ರಿಟರ್ನ್ ಗಿಫ್ಟ್ ಕೊಡ್ತಾರೆ ಅಲ್ಲೇ ಸಪೋರ್ಟ್ ಮಲ್ಪೆರ ಪನೊಂದುಲ್ಲೆರ್. ಹಲೋ ಫ್ರೆಂಡ್ಸ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಸಿಸ್ಟರ್ ಅರ್ನಲ ಚಾನಲ್ ಉಂಡು ಅರೆಗ್ಲ ಮಾತೆರ್ಲ ಸಪೋರ್ಟ್ ಮನ್ಪ್ಲೆವೆ. ಅರ್ನಲ ಒಂಜಿ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಂತುದು ತೂಲೆವೆ. ಅಡಿಕೆದ ಮಾತ ಪಾಡು ಒಂದಿಪ್ಪೇರು ಸೂಪರ್ ಆಪುಂಡು ತೂಯೆರೆ ಅರ್ನ ಬ್ಲಾಗ್. ಎಸ್.ಜೆ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಏನ್ ಮತ್ತ ಲೈವ್ ತೂವೊಂದುಲ್ಲರ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪ್ಲೆ. ಅಂಚೆನೆ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದರ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಚಂದ್ರಾವತಿ ಸಿಸ್ಟರ್ನ ಪಿನ್ ಪಾಡ್ದೆ ಮಾತೆರ್ಲ ಸಪೋರ್ಟ್ ಮನ್ಪ್ಲೆ. ಆಂಡೆ ಅನ್ನ ರಡೇ ನಿಮಿಷ ಪುನಿ ಲೈವ್ ಉಡು ಏನ್ ಮಾತ ಲೈವ್ ತೂವೊಂದುಲ್ಲರ ಅಕ್ಲು ಲೈಕ್ ಮನ್ಪ್ಲೆವೆ. ಒಂಜಿ 15 ಆಂಡಲ ಲೈಕ್ ತಿಕ್ಕಡು. ಎಸ್.ಜೆ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಏನ್ ಮಾತ ಲೈವ್ ತೂವೊಂದುಲ್ಲರ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪ್ಲೆ. ಅಲ್ಲ ಯಾರು ಪನೊಂದುಲ್ಲೆರ್ ಪಿನ್ ಕನೆಕ್ಟೆಡ್ ಆಗಿ ಫ್ರೆಂಡ್ಸ್ ಕಮೆಂಟ್ ಮಾಡಿಂದ ಅರೆನಂಜಿ ಮಾತೆರ್ಲ ಸಪೋರ್ಟ್ ಮನ್ಪ್ಲೆವೆ. ಯಾರ್ಲ ಲೈವ್ ಉಡ್ ಜಾಯ್ನ್ ಯಾರ್ನ ಲೈವ್ ಉಡ್ಲ ಜಾಯ್ನ್ ಆವ್ಲಿ ಆರ್ಲ ಲೈವ್ ಮಂತ್ ಒಂದಿಪ್ಪೆರ್ ಮಾತ ಅರೆಗ್ಲ ಒಂಜಿ ಸಪೋರ್ಟ್ ಮನ್ಪುಲೆವೆ ಮಾತೆರ್ಲ. ಜಗದೀಶ್ ಜಗ್ಗ ವೆಲ್ಕಮ್ ಟು ಲೈವ್ ಬ್ರೋ. ವನಸ್ ಆಂಡ್ ಬ್ರೋ ಇರ್ನಂಡೆ ವನಸ್ ಜಗದೀಶ್ ಜಗ್ಗ ಒಲ್ಪರ್ದು ಲೈವ್ ತೂವೊಂದುಲ್ಲರ್ ಬ್ರೋ ಇರು. ವನಸ್ ಬ್ರೋ ಇರ್ನ ಅಂದೆ ದಾದಿತ್ತು ನೀನಿ ಸ್ಪೆಷಲ್. ನಮಕ್ ಕೋರಿ ಕಚ್ಪಿತ್ತು ನೀನು ಅಂಚ. ಎಸ್.ಜೆ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಲೈವ್ ತೂವೊಂದಿಪ್ಪುನಕ್ಲೆಗ್ ಸ್ವಾಗತ. ಆಂಡ್ ಲೈವ್ ಉಂತ ಪನ್ನ 7 ಜನ ಉಲ್ಲೆರ್. ಪಿಂಕ್ ಮೀನ್ ಅಂದೆ ಮೀನೆ ಮೀನು ಶೋಕಪ್ ಇತ್ತೆ ಮೀನು ಎಡ್ಡೆಪ್ಪುಂಡು ಅಂಚ. ಅಂದೆ ಇಲ್ಲು ಶೋಕುಂಡೆ ಥ್ಯಾಂಕ್ ಯು. ಎಲ್ಲಿ ಇಲ್ಲ ಬ್ರೋ ಅಂಚನೆ ಪ್ರವೀಣ್ ಬ್ರೋ ಇರೊಂಜಿ ಲೈಕ್ ಮಂತಾರ ಒನಸಂಡೆ ಇರ್ನ ಅದೇ ಸ್ಪೆಷಲ್.
ಪ್ರವೀಣ್ ಬ್ರೋ ಸಬ್ಸ್ಕ್ರೈಬ್ ಅಂತಿದ್ದೀರ ಮಂಜು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೇವೆ ಮಾತೆರ್ಲಂಜಿ ಚಂದ್ರವತಿ ಸಿಸ್ಟರ್ಗಳ ಸಪೋರ್ಟ್ ಮನ್ಪ್ಲೆ ಅಂಚಿನೆ ಶರತ್ ಶರ್ಮಾ ಏರ್ ಮತ ಯೂಟ್ಯೂಬ್ ಮಂತೊಂದುಲ್ಲೆ ರಕ್ಟೆ ಮಾತೆಗ್ಲೊಂಜಿ ಸಪೋರ್ಟ್ ಮನ್ಪ್ಲೆ ಅಂದೆ ಲೈಕ್ ಮಂತಾರ ಥ್ಯಾಂಕ್ ಯು ನನ್ನ ಲೈವ್ ಎಂಡ್ ಮಂತ್ ಪನ್ನಾಗ 15 ಆಣೆ ನೆನ್ನಿನಿ 15 ಲೈಕ್ ತಿಕ್ಕಾಡಿಂದು ಪ್ರವೀಣ್ ಬ್ರೋ ಬತ್ತೇರು ಅಂಚ ನನ್ನ ಲೈವ್ ಉಂತಾಗ ಅಂದುಲ್ಲೆ ಮತ್ತೆ ಟೈಮ್ ಅಂಡಿ ಏನು ಮಸ್ತ್ ಎಸ್ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಏನು ಮತ್ತೆ ಲೈವ್ ತುಂದುಲ್ಲ ನಕ್ಕೊಂಡು ಪ್ಲೀಸ್ ಲೈಕ್ ಮಂತ್ಲೆ ನಮ್ಮ ಬಂಟ್ವಾಳ ಬ್ರೋ ಈ ರೋಲ್ ಪರ್ದು ಲೈವ್ ತೊಂದುಲ್ಲಾರು ಬಂಟ್ವಾಳದ ಅಲ್ಪ ನಮ್ಮ ಊರು ಬಂಡ ನಮಗೆ ಬಂಟ್ವಾಳನೇ ಮುಂಚೆ ಅಂದೆ ಮಂಜೂರ್ದಾರ ಮಂಜೂರು ಬಸ್ ಉಂಡೆ ಬರ್ಸ ಪೂರ ಕೆಲವು ತಿಕ್ಕಡು ಬರೋನುಂಡಿಗೆ ಎಕ್ಕೇನೆ ಬೆಂಗಳೂರು 2-3 ದಿನೊಟ್ಟು ಬರ್ಸ ಬರ್ತನಿಗೆ ಹೆಂಚ ಬರ ನೀನು ಅಲ್ಪಲ ಬರ್ತಂಡು ಬರ್ಸ ಎಷ್ಟೇ ಕನ್ನಡ ತುಳು ಬ್ಲಾಗ್ ಮತ್ತೆ ಲೈವ್ ತೊಗೊಂಡಲ್ಲಾರ ಪ್ಲೀಸ್ ಒಂದು ಲೈಕ್ ಮಾಡ್ಲೆ ಅಂಚೆನೆ ಫಸ್ಟ್ ಟೈಮ್ ತೊಗೊಂತಾರೆ ನನಗೆ ಸಬ್ಸ್ಕ್ರೈಬ್ ಮಂತ್ಲೆ ಸಪೋರ್ಟ್ ಮಂತ್ಲೆ ಅಮೃತೇಶ್ವರ ಎಲ್ಲ ಮಾತೆಲ್ಲ ಕೈಪೆದ ಪರ್ಲೆವೆ ಕಾಲದಕ್ಕಿತ್ತೆ ಮಾತೆಲ್ಲ ಪರ್ಲೆ ಪಿ ಕೆ ರಿಷನ್ ರಾವ್ ಹಾಯ್ ಬ್ರೋ ಹಾಗೆ ಒಂದು ಲೈಕ್ ಕೊಡಿ ಸಬ್ಸ್ಕ್ರೈಬ್ ಮಾಡದಿದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಯಾರೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ ಅವರದ್ದು ಚಾನಲ್ ಇದ್ರೆ ನಾನು ಸಬ್ಸ್ಕ್ರೈಬ್ ಮಾಡ್ತೇನೆ ಹೌದಾ ಅಂದೆ ನಮ್ಮ ಊರ್ದಕ್ಲೇನು ತೂನಗನೆ ಗೊತ್ತಾಗ್ನ ಊರ್ದಕ್ಲು ಕಂಡದು ಬೇತೆ ಊರ್ದಕ್ಲೇನ ಕ್ಲೇನ ಒಂಜಿ ತೂನ ಗೊತ್ತಾಗ್ನ ಅಂಚ ಪಾತೇರ್ ನಾನು ಮತ್ತೆ ಕುಡ್ಲದಕ್ಲು ಪಾತೇನೆ ನಮ್ಮ ಸ್ಟೈಲ್ ಬೇತಿ ಪಿಜಿ ಅಂಚೆನೆ ಬೇತೆ ಊರ್ದಕ್ಲು ಇಂತರ ಪಾತೇರು ಬೆಂಗ್ಳೂರ್ದಕ್ಲು ಒಂಜಿ ಪಾತೇರು ಬೇರೆ ಅಂಚ ಏನ ಬೇಲೆ ದಾದಿಬ್ರು ಒಂದು ಬ್ಲಾಗ್ ಮಂತ್ನೇ ಬೇಲೆ ಅನ್ನ ಎನ್ನ ಪಂಡ ಎಂಕ್ ಬೇಲೆ ಪೂಪ್ಲೆಕೆತ್ತೆ ಇಜ್ಜತೆ ಬಾಲೆ ನಲ್ಯತೆ 2 ವರ್ಷ ಆಯ್ನತ್ರಿನ ಬಾಲೆಗ್ ಅಂಚ ಬ್ಲಾಗ್ ಮನ್ಪುನಿ ಅಂಚ ಎಸ್ ಜೆ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಮತ್ತೆ ಲೈವ್ ತೊಂದರೆ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಂತಿಜಾರ್ ಒಂಜಿ ಸಬ್ಸ್ಕ್ರೈಬ್ ಮಂತುದು ತೂಲೆ ಹೆಣ್ಣು ಮನ್ಪುನ ಪನ್ನಗರ 4 ಜನ ಉಳ್ಳೇರು ಇಂಕೆ ಹೆಣ್ಣು ಮನ್ಪೆರ್ಲ ಸರಿ ಆಪಿಜಿ ಅಂಚ ಓ ಉದಯ ಪೂಜಾರಿ ಬ್ರೋ ಬರ್ತೀರು ವೆಲ್ಕಮ್ ಟು ಲೈವ್ ಬ್ರೋ ಒಂಜಿ ಲೈಕ್ ಮನ್ಪ್ಲೆ ಊರ್ದಾರು ನಮಸ್ತೆ ಅಂದ್ರೆ ಇಟ್ನ ಊರು ಮುಲ್ಪನೇನೆ ಮುಟ್ಟನೆ
ಇಂಚಿನೇ ಈರ್ನ ఈయన ಸ್ವಭಾವ ಬೇರೆ ఉంది. ಥ್ಯಾಂಕ್ ಯು ಉದಯ್ ಪೂಜಾರಿ ಹಾಯ್ ಬ್ರೋ. ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಬ್ರೋ, ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ. ಮೇಡಮ್ నా ಸ್ವಭಾವ ಇಂಕ ಮಸ್ತ್ ಇಷ್ಟ ಅಂದೆ. ಥ್ಯಾಂಕ್ ಯು. ಚಂದ್ರಶೇಖರ್ MT, ವೆಲ್ಕಮ್ ಟು ಲೈವ್ ಚಂದ್ರಶೇಖರ MT ಅಂದೆ. ಎಲ್ಲೈತೆ ಅಮಾವಾಸ್ಯೆ. ಶರತ್ ಶರ್ಮಾ ನಮಸ್ತೆ ನಂತೊಂದಿಲ್ಲೇರು. ಎಲ್ಲ ಅಮಾವಾಸ್ಯೆ ಮಾತೆರ್ಲ ಪಲದೆ ಕಿತ್ತದ ಕಸಾಯ ಪರ್ಲೆವೆ ಎಲ್ಲ ಪಂಡೊಂಜಿ ಮದ್ದದ ಅಂಶ ಉಂಡು ಪನ್ಪೆರು ಇಂಕ್ ಐತಾ ಮಸ್ತ್ ಗೊತ್ತಿಜ್ಜಿ ಅಂಡ ಒಂತೆ ಇಂಚ ಪನ್ಪುನಕ್ಕೆ ಎಂದಿನಿ ನಾನು ಮಾತೆರ್ಲ ಪರ್ಲೆವೆ ಪರಂದೆ ಕುಲ್ಲೊಚ್ಚಿ ದೇವಸ್ಥಾನ ಪೂರ ಕೊರ್ಪೆರು ನಮ್ಮ ಕಾರಿಂಚಡು ಮತ್ತೆ ಎಲ್ಲ ಅವ್ವೆ ಒಂಜಿ ಇಂದಿಟ್ಕೊಂಡು ಮಾತ ಅವಳು ತಿಕ್ಕೊಂಡು ಅಡೆ ಪೋಂಡ ಹಂಚ ಇಲ್ಲಡೆ ಮಂತದ ಪರ್ಲೆ ಆಯ್ನಾತ್ ಇಲ್ಲಾಡ್ ಮಂತದ ಪರ್ಲೆ. ನಮ್ಮ ಐತದ ಜೋಕ್ಲೆಗ್ ಪೂರ ಗೊತ್ತವಡತೆ ಐತ್ ಪೂರ ಬಗ್ಗೆ ಎಂಕ್ ತಿಕ್ಕುಜಿ ಕಷಾಯ ಅಂದೆ ಇರೇಗ ದಾನೆ ತಿಕ್ಕಂದೆ ಬ್ರೋ. ಈ ಊರು ದಾರಣ್ಣ ಮುಲ್ಪ ಮಸ್ತ್ ತಿಕ್ಕಡ್ ಮರ ಉಂಡು ಕಾಣೆ ಎರಡಲ್ಲ ಕೇಂಡಾಣೆಲ್ಲ ಕೊರ್ಬೇರು ಅಂದ ಅವ್ ನಮಕ್ ಗೊತ್ತು ಬೋಡತ್ತೆ ಬ್ರೋ. ನಮ್ಮ ಒಂಜಿ ತುಳುನಾಡು ಪುಟ್ಟದವು ಮಾತ ಗೊತ್ತಿಜ್ಜಿ ನಾವೇ ಎಂಕ್ಲೆಗ್ ಎಂಕ್ಲ ದುಮ್ಮ ಅಪ್ಪ ಅಮ್ಮ ಕಲ್ಪನ್ನ ಗುಣ. ಮೇಡಮ್ ನಮ್ಮ ಕುಡ್ಲದ ಕುಲೆನ ಪಾತೆರ್ನ ಪೊರ್ಲೆ ಅನ್ನೋದು ಅಂಚ ಅಂದೆ ದುಬೈ ಪುನೀರು. ಓ ಸಾರಿ ಬ್ರೋ ಸಾರಿ ಅವೇ ದುಬೈ ಡಿಪ್ಪುನೆ ಅಂಡ ಅಲ್ಪ ಎಂಕ್ ಗೊತ್ತಿಚ್ಚಿ ಅಲ್ಪದ ಪುರ ಊದಂಡ ಎಂಕ್ ಗೊತ್ತುಂಡು ಇರೋ ಮುಲ್ಪದಾರಂಡ ಕಾರಿಂಜಡು ಪುಂಡ ತಿಕ್ಕೊಂಡು ತಂದಿನಿ ನಾನು ಇಂಕಿ ದುಬೈಡ್ದು ಲೈವ್ ತಗೊಂಡುಲ್ಲಾರೊಂದು ಗೊತ್ತಿಜ್ಜಿ. ಎರಡೆಲ್ಲ ಊರ್ದಕ್ಲಿ ಇತ್ತೀರ್ನ ಒಂಚೂರು ಕಾಂಟ್ಯಾಕ್ಟ್ ಮಂತ್ ಪರ್ಲೆ ಅಲ್ಲೇ ಅವೇ ಅಂತ ದಾದ ಮಂತೀನಿ ಸರಿ ಐತೆ ಪಂಡನೇನು ಅಲೆ ನಮ್ಮೊಂಜಿ ತುಳುನಾಡು ಪಂಡ ದೌಲ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಪಂಡ ಬಾರಿ ಒಂಜಿ ಮಾತೆಲ್ಲ ಉಂಡು ಅಂಚ. ಮೇಡಮ್ ಅಮಾವಾಸ್ಯೆದಾದ್ರು ಕೆಲವರಿಗೆ ಶೋರ್ ದೇ ಹೌದು ಅಂತ ಹೇಳಿದ್ರೆ ಎಲ್ಲರಿಗೂ ಗೊತ್ತಿರ್ಬೇಕಲ್ಲ ಅಂಚ. ಅಲೆ ಅರ್ನಜ್ಜಿ ಕಮೆಂಟ್ ತುಲೆ ಬೇರೆ ಶರತ್ ಶರ್ಮಾ ಬ್ರೋ ಓನ್ಲಿ ಒಂದು ಫುಲ್ ಟಾಕಿಂಗ್ ಅಬೌಟ್ ಕುಡ್ಲ ಇಸ್ ಬ್ಯೂಟಿ ಆಫ್ ಪವರ್ ಕುಡ್ಲ ಅಂದು ಅಕ್ಲು ಒಂಜಿ ಅಕ್ಲೆಗ್ ಒಂಜಿ ಪಾತೆರ್ನಲ ಅಕ್ಲ ಅಂಚೆನೆ ಮರ್ಯಾದೆ ಕೊರ್ದೆ ಪಾತೆರ್ ಬೆರ್ಬೋಕ ಅಕ್ಲು ಒಂಜಿ ಏರೆಗ್ಲ ಇಜ್ಜಿನ ಪನ ಇರ್ ಬಾಕಿ ಬತ್ತನ ಅಕ್ಲೆ ಗೊತ್ತಂಡೆ ಅಂಚ ತುಲೆ. ನಮ್ಮ ಊರು ನೊಗಳ್ನಾತಿ ಯಾವ ಜೊತೆ ಬ್ರೋ ಮಸ್ತ್ ಒಗಳ್ಗಂದೆ ತುಲೆ. ಶರತ್ ಶರ್ಮಾ ಇರೆಗ್ ನಮಸ್ತೆ ಮಂತೊಂದುಲ್ಲೆ. ನಮ್ಮ ಊರು ತಿಕ್ಕನ ಖುಷಿ ಒಂಜಿ ವನಸ್ ಅವು ಇಂದು ಪೂರ ಓಲ್ ಪೋಂಡಲ ತಿಕ್ಕಂದುಂದ ಆಪುಂಡು ಅತ್ತೆ ಬ್ರೋ. ದುಬೈಡ್ ಪೂರ ಅಂಚ ಮಾತ ಉಂಡೆ ತೀರ್ ದುಬೈಡ್ ಉಲ್ಲರತಿ ಉಂಡೆ ಅಂಚ ಅಲೆ ಅರೆಗಿಲ್ಲದ ಇನ್ನೇನು ಅಂಚೆ ಬೇಜಾರು ಮನ್ಪುಜಿ ಬ್ರೋ. ಎಲ್ಲ ನನ್ನ ನೆಕ್ಸ್ಟ್ ವರ್ಷ ಅವೇ ಟೈಮ್ ಊರುಡು ಇತ್ತಾರನ ಪರೊಲಿಯತೆ. ಶಾರದಾ ಪೂಜಾರಿ ಕೂಡ ಬಿತ್ತೇರು ಸಿಸ್ಟರ್ ಅಂಚ ದಾದ ಅನ್ಪುಣಿ.
ಅಂದ ಅಮ್ಮನ ಬೊಕೊಂಜಿ ಅಮ್ಮನ ವನಸ್ಸು ಅವು ಇದು ಇಂಕೆ ಯಾನೆ ಒಂಜಿ ಇಲ್ಲಾಡ್ ಏತ್ ಮಂತಂಡಲ ಫಸ್ಟ್ ಅಮ್ಮ ಯಾನ್ ಅಮ್ಮನ ಹಿಡ್ದೆ ಕಲ್ತದನ ಮತ್ತೆ ಯಾನ್ ಐತೆ ರೆಸಿಪಿ ಪೂರ ಪಾಡೆ ಪಂಡ ಯಾನ ತೂಲೆ ದುಂಬುದ ವಿಷಯ ಎಂದೆಟ್ಟೆ ಇಪ್ಪುನೆನ ರೆಸಿಪಿ ಕೆಲವು ತೂಲೆ ತೂದು ದುಬೈ ಕೊರ್ಚು ಮಾರ್ರೆ ಈರ್ ಊರುಗ್ ಬರ್ಪುಜೆರೆ ಬ್ರೋ ದುಬೈಡೆ ಅಲ್ಪನೆ ಸೆಟ್ಲ್ ಆತಾರ ಫ್ಯಾಮಿಲಿ ಸಮೇತ ಅಜ್ಜ ತುಳುನಾಡು ಪಂಡ ಅಲೆ ಲೈವ್ ಉಂತಾವೆಂದು ಪನ್ನಗ ತುಲೆ ಇತ್ತು ಪೊರ್ಲುದ ಕಮೆಂಟ್ ಪುರ ತೂನಗ ಉಂತಾರೇನೆ ಮನಸ್ಸು ಬರ್ಪುಜಿ ಅಂಚಾತನಿ ಇದೇನ ಮಗಲ್ ಲಕ್ಕಿ ಹೇಳ ಮಾತ್ರ ಉಂತಾವಡಿ ಅಂಚ ಅಂಚ ಅವು ಮಲ್ಲೇಜ್ ಬ್ರೋ ಕಾಸು ನಮಕಿತ್ತೆ ಉಂಡತೆ ಕಾಸು ನೆಮ್ಮದಿ ಇಜ್ಜಿ ಪನ್ಪರದೆ ಒಂಜಿ ವೇಳೆ ನಮಕವು ಕಾಸು ಬೋಡೆ ಗೊತ್ತೆ ಕಾಸು ಇಜ್ಜಂದೆ ದಾಲ ಮನ್ಪೆರ ಅಪ್ಪುಜಿ ಅವಳು ಬಲೆ ಬ್ರೋ ಬಲೆ ಅವಳು ತಿಕ್ಕುಡತೆ ದೇವಸ್ಥಾನ ಪೂರ ತಿಕ್ಕುನತೆ ಬ್ರೋ ಬ್ಲೂ ಬ್ಲೂ ಹಾಯ್ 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 ಬ್ರೋ ಎನ್ನವನ ಸಾಣ್ ಬ್ರೋ ನಂದು ಊಟ ಆಯ್ತಾ ನಿಮ್ದಾಯ್ತಾ ಊಟ ಏನು ಏನು ಸ್ಪೆಷಲ್ ಲೈಕ್ ಕೊಟ್ರಾ ಅರೆ ಪಂಡೇರೊಂಜಿ ಪಂಡ ಎಂಕ್ಲ ಒಂಚೂರು ಬೇಜಾರಂಡ್ ಕಾಸು ಮಾತ್ರ ನೆಮ್ಮದಿ ಇಜ್ಜಿ ಅಂದ್ ಕಾಸು ಇತ್ತದ ವಿಷಯ ಕಾಸು ಬೋಡೆ ಬ್ರೋ ಕಾಸು ಇಜ್ಜಿಂದ ಓಲ ಮಪೆರ ಆಪುಜನ ಒಂಜಿ ಊರುಗ್ ಬನ್ನಾಗ ಒಂಜಿ ಖುಷಿ ಆಪುಜೆರೆಗ್ ಊರುಗ್ ಬತ್ತಂಡ ಒಂಜಿ 2 ತಿಂಗಳು ಇಪ್ಪುನ ಬಾಕಿದ 10 ತಿಂಗಳು ಅಲ್ಪನೆ ಅಂತ ಮನ್ಪುನಿ ನಮ್ಮ ಒಂಜಿ ಬೇಲೆತೆ ಬ್ರೋ ಬೇಲೆ ಇತ್ತು ನಮ ಪೋಡೆ ದಾಲ ಮನ್ಪೆರ ಆಪುಜಿ ದಾನೆ ಬರಂದೆ ದಾಯಗ್ ಬೇಜಾರ್ ಮನ್ಪೊಚ್ಚಿನ ಪನೊಂದುಲ್ಲೆರ್ ಶರತ್ ಶರ್ಮ ಪ್ರೋ ಇರೆಗ್ ಅಂದಿಜಿಂಡ ಯಾನ್ ಅತೆ ಪನ್ಪುನಿ ಬೇಜಾರ್ ಮನ್ಪೊಚ್ಚಿ ಬನ್ನಗ ಊರುಗ್ ಬನ್ನಗ ಊರುಡು ಬನ್ನಗೆರೆಗ್ ಎಂಚಿನ ಹಬ್ಬ ಉಂಡುದಿಲ್ಲ ಐನ್ ಗ್ರ್ಯಾಂಡ್ ಅದು ಸೆಲೆಬ್ರೇಷನ್ ಮನ್ಪುಲವೇ ಈ ರೀತಿ ಬತ್ತದು ರೀಸೆಂಟ್ ಅದು ಪೋಯಿನೇ ಅತ್ತು ಟೈಮ್ ಆಂಡೆ ಬರಿಯರೆ ನನ ಬರ್ಪುನಿ ದಾದ ಗಂಗಾಧರ ಹಾಯ್ ಹಾಯ್ ಬ್ರೋ ವೆಲ್ಕಮ್ ಟು ಲೈವ್ ಆಗಿ ಒಂದು ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡದಿದ್ರೆ ಒಂದು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ಏತ್ ಕಷ್ಟ ಬರಡು ನಮ್ಮ ಎದುರು ಸಾವಡು ಯಾನ್ ಒಂಜಿ ಮಾತು ಜನಕ್ಕೆ ಪಂಪೆ ಅವಂದು ಅಂದದು ಸರಿಯಾಯಿನ ಮೆಸೇಜ್ ದಯಪಂಡ ಕಷ್ಟ ಸುಖ ಅವು ನಮ್ಮ ಇತ್ತನವೆ ಸುಖ ಬಂದಾಗ ಸುಖಲ್ಲ ಅನ್ಭವಿಸೋಡು ಕಷ್ಟ ಬಂದಾಗ ಕಷ್ಟ ಎಲ್ಲ ಅನ್ಭವಿಸೋಡತ್ತೆ ಬ್ರೋ ದಾದ ಮನ್ಪುಲೆಕ್ಕಲ್ಲ ಇಜ್ಜಿ ನಮಕ್ ಬೊಕ್ಕ ಊಲು ನಮ್ಮ ಬೆನ್ಪು ನಂದು ಇಪ್ಪುಂಡು ತುಲೆ ಅಲ್ಪನೆ ನಮ್ಮ ಅಂದು ಇಪ್ಪುಂಡು ಬೇಜಾರಿಜ್ಜಕ ಅಂದೆ ಬೇಜಾರು ಮನ್ಪೊಚ್ಚವೇ ಬೇಜಾರು ಮನ್ತನೆ ತುಳುನಾಡದಕ್ಲೆ ಎಂಕ್ಲೆಗ್ಲ ಬೇಜಾರು ಹಾಕೊಂಡವೇ ದಾದ ಮನ್ಪುನಿ ಅಂಚ ಕಷ್ಟ ಇಜ್ಜಿ ಪಂಡ ಜೀವನ ಇಜ್ಜಿ ಸುಖ ಕಷ್ಟ ರಡ್ಲ ಕರೆಕ್ಟದ ಒಂಜಿ ಮೆಸೇಜ್ ಜೀವನ ಉಂಡತೆ ಕಷ್ಟನೇ ಇತ್ತಂಡ ನರಮನೆಗ ಆಯ್ಗ ಒಂಜಿ ತರ ಇಪ್ಪುಂಡು ಐತ ಒಟ್ಟಿಗೆ ಸುಖ ಇತ್ತಂಡ ಆಯ್ನ ರಡ್ಡೆಲ್ಲ ಮ್ಯಾನೇಜ್ ಕೆಲವರಿಗೆ ಸುಖನೇ ಇಪ್ಪುಂಡು ಕಾಸಿನ ಇಂಚ ಅಂದ್ ಮನ್ಪುನಿಂದ ಇಪ್ಪುಜಿ ಅಕ್ಲೆಗ್ ಒಂಜಿ ಕಷ್ಟ ಬುಡಿಯರೆ ಮಾತ್ರ ಇಷ್ಟ ತಿಕ್ಕುನೆತೆ ಅಂದಂದು ಕಷ್ಟ ನಮ್ಮ ಬತ್ತಂಡನೆ ಸುಖ ತಿಕ್ಕು ಪಂಡ ಬೊಕ್ಕ ದಾಲೆಜಿ ಬೊಕ್ಕ ನಮ್ಮ ಜೋಕ್ಲೆಗ್ಲ ಒಂಚೂರು ಕಷ್ಟ ಅಂತ ಎರ್ಪೋಡಪ್ಪ ಇತ್ತಿದ ಜೋಕ್ಲೆಗ್ ಇಂಚ ಗೊತ್ತುಂಡೆ ಎನ್ನ ಒಂಜಿ ಒಪಿನಿಯನ್ ಯಾನಿತ್ತೆ ಒಂಜಿ ಲೈವ್ ಶೇರ್ ಮನ್ಪುನಿಕ್ಲ ಅಂದಾತಂದು ಕಮೆಂಟ್ ಮನ್ಪುಲೆ ಜೋಕ್ಲೆಗ್ ಒಂಜಿತೆ ಅಪ್ಪಡದ ದಾಂಡ್ಲ ಕೇನ್ವೆರ್ ಅಕ್ಲೆಗ್ ಒಂಜಿ ಚೂರು ಪುರ್ತು ನಚ್ಚೋಡು ಕೈಟ್ ಕಾಸಿ ಪಡಿ ಯಾನ್ ಹಸ್ಬೆಂಡ್ ಅಂಚೆನೆ ಪನ್ಪೆ ಎಂಚಿನ ಗೊತ್ತುಂಡೆ ಈರು ಪೊರ್ಲು ಪಾತೆರವರ ಅಂದ್ ಯಾನ್ ಎನ್ನ ಹಸ್ಬೆಂಡ್ ಪನ್ಪೆ ಎಂಚ ಗೊತ್ತುಂಡೆ ನಮಗೆ ಇಂಚಿನ ಉಂಡಲ್ಲ ಹಿಂಗ್ ಗೊತ್ತಿಜಂದೆ ಕಾಲ್ ಮಂತ್ ಪಂಡೆ ಉಂಡಲ್ಲ ಯಾನ್ ಪನ್ಪೆ
ತುಮ್ಮಂತಾನಂದಿ ಯಾನಿಕ್ ತೂ ಒಂದೇ పెచ్చదితే జోకులేంటో దాలెజ్జిందలే నేను హస్బెండ్ ఎడ పంపిణీ కాసిత్తనలు ఇరుకన వచ్చింది పంపి దాయపండి ಅಕ್ಲೆಗೈತೆ ಒಂಚೂರು ಆಂಡಲ ಅರ್ಥ ಒಡ್ಗೊತ್ತಂಡೆ ಭೂ ಪನ್ಪಿನ ಪಾತೆರಡ ಅರ್ಥ ಅಂದು ಪಂಡ ಅಕ್ಲೆಗ್ ಒಂಚೂರು ಅರ್ಥ ಮಂತು ನೋಡಾಪನ್ ಕೆಲವೇ ಎಂಚಿನ ಗೊತ್ತನೆ ಎನ್ನ ಕಷ್ಟ ಇತ್ತು ಯಾನ್ ಎತ್ಲಾ ಕಷ್ಟ ಬೈದೆ ಎನ್ನ ಜೂಕ್ಲಿ ಕಷ್ಟ ತಿಕ್ಕೆರ ಬಲ್ಲಿ ಪಂಡದು ಸಾಲ ಮಂತದಾಂಡಲ ಅಂಗಡಿ ಸಾಲ ಮಂತದಾಂಡಲ ಕನ ಪೇರು ಗೊತ್ತಾಂಡೆ ಅವು ಜೋಕ್ಲೆ ಗೊತ್ತಿಪ್ಪುಜಿ ಎನ್ನ ಪೊಪ್ಪ ಅಲ್ಪದ್ದು ಸಾಲ ಮಂತದ ಕನ ಇದಿರಂದು ಜೋಕ್ಲೆ ಗೊತ್ತಿಪ್ಪುಜಿ ಯಾನ್ ಪಂಡನ ಸತ್ಯನ ಸುಳ್ಳ ಅಂದ್ ಇನ್ನಿಲ್ಲ ನಿಕ್ಕಲವೇ ಅಂಚೆ ಯಾನ್ ಪನ್ಪುನಿ ಏತು ನಮ್ಮಡ ಕಾಸಿತ್ತನಲ್ಲ ಜೋಕ್ಲೆಗ್ ತೆರಿಪೇರ್ಲ ಬಲ್ಲಿ ಕಾಸು ಉಂಡು ಹತ್ತುನೊಂದು ಅಕ್ಲು ಕುದರ್ಡು ಒಂಜಿ ಪಾಡ್ದಿಲ್ಲ ಪಿರಾವ್ ಅಕ್ಲೆಗ್ ಒಂಜಿ ಆಪುಂಡು ಇಕ್ಕುಂಡು ಆತೆ ಎನ್ನ ಒಪಿನಿಯನ್ ಯಾನ್ ಪನ್ಪುನಿ ಅಂಚ ಬೇತೆ ಇಂಕೆಂಚಿನಲ್ಲ ಗೊತ್ತಿಜ್ಜಿ ಪನೇರೆ ಏನು ಲೈವ್ನು ಉಂತಾವಡ ಅಂದಾಪುಂಡು 2 ಜನ ಉಲ್ಲೇರು ಉಂತಾವನಿ ಪನ್ನಗ 5 ಜನ ಬತ್ತೇರು ಎಸ್.ಜಿ. ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಲೈವ್ ತೂ ಅಂತಂಡ ಲೈಕ್ ಮನ್ಪ್ಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತಿಜರ್ ನಂಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಇಕ್ಲ ಎಡ್ಡೆ ಕಮೆಂಟ್ ಅಂತೂ ನಂಗೆ ಖುಷಿ ಆಗ್ಬೋದು ಅಂದೆ ಕೊರ್ರೆನಿ ಬಲ್ಲಿನ ಪನ್ಪನೆ ಅತ್ತ ಜೋಕ್ಲೆಗ್ ಚಾಕ್ಲೇಟ್ ಕೊರುಡು ಕೊರ್ರೆ ಬಲ್ಲಿನ ಪನ್ಪನೆ ಅತ್ತಿ ಆದರೆ ಅಮೃತ ವಿಷ ಅಂತ ಪನ್ಪೆರೆ ತೆಂಚ ಒಂಜಿ ಕೇನ ಒಂಜಿ ಬಕಾಕ್ಲೆಗ್ ಅವಲೇಪುನು ಒಂಜಿ ಕೊರ್ಲೆ ದಾದೆ ಬ್ರೋ ಮೆಸೇಜ್ ಪಾಡ್ದಾರ್ ಪ್ರವೀಣ್ ಪನ್ಪುನಾರ್ ಶೋ ಅಂಚ ಶರತ್ ಶರ್ಮಾ ಗೊತ್ತಂಡೆ ಚಾಕ್ಲೇಟ್ಲಾ ಪಂಡ ಹೆಚ್ಚು ಕೊರ್ದು ನಮ್ಮ ಎಲ್ಲವೂ ನಮ್ಮ ನೆನಪಿಪ್ಪುಂಡು ಏಪಲೆನ ಮಾಮಿ ಇಂಕ ಚಾಕ್ಲೇಟ್ ಕೊಡ್ತಿಜೇರು ಅಂದ ಆಪುಂಡು ಐಕ್ ಏ ಪಂಡಲ ಒಂಜಿ ಕೇನ್ನಕ ಕೊರ್ಲೆ ಅವು ಏಪಲೆ ಇರ್ ಕೊರಿಯಂಡ ಎಡೆ ಪ್ರೀತಿ ಪೂಜೆ ತೂಲೆ ಪುಂಡ ಜೋಕುಲ್ಡ ಏಪ ಗುಂಜಿ ಕೊರ್ಪಾರತೆ ಅವು ಮಸ್ತ್ ನೆನಪು ದೀಪೇರು ಜೋಕುಲ್ ಅಂಚ ಬಾಲೆ ಲಕ್ಕೆಲೆ ಬಾಲೆ ಲಕ್ಕೆರೆ ಅಂದಾಜು ಮಂತು ಉಂತಲೆ ಕಡೆ ನನಗೆ ಲೈವ್ ಉಂತಾವೆ ಅಂತ ಪಂಡಿನಿ ಅಂಚ ಏಪ ಗುಂಜಿ ನಮ್ಮ ಕೊರ್ಪತಿ ಜೋಕ್ಲೆಗ್ ಚಾಕ್ಲೇಟ್ ಪೂರ ಅಂಚ ಬಂಜಿ ಗಟ್ಟಿ ಒನಸ್ ಪೂರ ಕೊರ್ಲೆ ಕೇಂಡ ಅವು ಏನು ಕೊರಸಿನ ಮನ್ಪು ಜೋಕ್ಲು ಗಟ್ಟಿವು ನೋಡು ಜೋಕ್ಲನ ಒಂಜಿ ಎಲ್ತ್ ಸರಿ ಬೋಡತ್ತೆ ಅಂಚ ಒಂದು ಎಡ್ಡೆಜ್ಜಿ ಜಿನ್ನಲ ಇತ್ತೆದ ಪೂರ ಒಂಥರ ಉಪ್ಪು ಉಪ್ಪು ಪುಳಿ ಪುಳಿ ಓ ಎನ್ನ ಮಗೆ ಒಂಜಿ ಬುರಣಿ ಚಾಕ್ಲೇಟ್ ಪತ್ತಂದ ಇದೆ ಚಿಲ್ಡ್ರೆ ಇಜ್ಜಿ ಬನ್ನಿ ಐನಿ ಎಂಕ್ ಬಾಯಿಗೆ ಪಾಡ್ದೆ ನಾಲೈ ಒಂಥರ ಪುಳಿ ಪಂಡ ಪುಳಿ ಮುಂದೆತಲೆಕ ಉಂಟು ನಾವು ಪೂರ ತಿಂದಂಡ ಜೋಕ್ಲಿಗೆ ಆತ ಪುಳಿ ದಾಯಗವು ಅಂಚೈತೆ ಅಂಚ ಮಾತು ಉಂಡು ಕೆಲವು ಮತ್ತು ಚಾಕ್ಲೇಟ್ ಕೆಲವು ಇಟ್ಟುಂಡು ಇಜ್ಜಿನ ಪನ್ಪನೆ ಅತ್ತೆ ಮಾತ ಒಂಜೇಲಕ್ಕೆ ಇಪ್ಪುಜಿ ಅಂಚ ದುಂಬುದ ಪೂರ ಚಾಕ್ಲೇಟ್ ಉಂಡೆ ಇತ್ತೆ ಏನೇನ ಮಗಟ ಮನ್ಪೆ ದುಂಪುರ ಏತು ಶೋಪ್ ಚಾಕ್ಲೇಟ್ ಪೂರ ಒಂಜಿ ಆತಂದುಲ ಇಜ್ಜನ್ ಎಂಕುಲು ಎಲ್ಲಿ ಎಪ್ಪುನಾಗ ಎಂಕಲ್ ನಮ್ಮ ಎಂಕ್ಲೆ ಕಂತು ಕೊರ್ನ ಚಾಕ್ಲೇಟ್ ಹೇಳಿ ಮಿಲ್ಕ್ ಚಾಕ್ಲೇಟ್ ಅಂದಕ್ಕೆ ಎಂದಿಪ್ಪರು ಒಂಜಿ ಪೆತ್ತದ ಚಿತ್ರ ಬರ್ತದೆ ಒಂಜಿ ಇಂಚಿ ಚಾಕ್ಲೇಟ್ ಭಯಂಕರ ಟೇಸ್ಟ್ ಇತ್ತು ನಂಜ ಅಂದೆ ಎನ್ನ ಮರ್ಮಾಯ ಅಂದ್ಕೆ ಇಲ್ಲ ಮಾಮ ಅಂದೆ ಇನ್ನೊಂಜಿ ಪುಣ್ಯ ಮಾಮ ಒಂದು ಕೆಲವೊಂದು ಅಂಚ ಮೊಕ್ಕಿಪ್ಪಡು ಮರ್ಮಾಯಡ ಮೊಕ್ಕಿಪ್ಪಡು ಅಂಚ ಪ್ರಭಾಕರ ಶೆಟ್ಟಿ ಒನ್ನಸಂಡೆ ಶೋಭಕ್ಕ ಒನ್ನಸಂಡ್ ಬ್ರೋ ಲೈಕ್ ಮಂತಾರ ಆಕ್ರೋಟ್ ಅಂದ ಅವುಂದದೆ ಗಟ್ಟಿದ ಒಂಥರ ಬೆಲ್ಲದ ಲೆಕ್ಕ ರೌಂಡ್ ಅಂದ ಅವಳು ಎಡ್ಡೆ ಇಪ್ಪಿತ್ತು ಮತ್ತೆ ಎಂಕ್ಲೇಲಿ ಶಾಲೆ ಪೋನ ಪ್ರವ್ವಿ ಒಂಜಿ ಒಂಜಿ ಏತನ 25 ಪೈಸೆನದ ಅನ್ನ ಇತ್ತೀನಿ ಅಪ್ಪಾಗ ಮತ್ತೆ ಇತ್ತು ಇಜ್ಜತಿ ಪೂರ ಬೇತೇನೆ ಸ್ಪೆಷಲ್ ಪೂರ
ಪ್ರಭಾಕರ್ ಶೆಟ್ರೆ ಲೈಕ್ ಮಂತರ ಮನಸಂಡೇರ್ನ ದಾದ ಸ್ಪೆಷಲ್ ಇರೆಗ್ ಇರೆಗ್ ಇಷ್ಟನೇ ಮೋಕೆ ಉಂಡ ಅಂದೆ ಅವೇ ಇಪ್ಪಡ ಅವೇ ಸಮ್ಮಲೆನ್ನಡ ಪ್ರೀತಿ ಬೋಡೆ ಮರ್ಮಯಲ್ಲೇ ಗೊತ್ತಾಂಡೆ ಅಕ್ಲೆಗ್ ಒಂಜಿ ಮಲ್ಲ ಎನಗ ಒಂಜಿ ನೆನಪಿಪ್ಪುನೆ ನಮ್ಮ ಮಂಚ ತುತ್ತೆರ್ ಇಂಚ ತುತ್ತೆರ್ ಆಂಡ ಕೆಟ್ಟ ಅಭ್ಯಾಸ ಆಡ್ದಲ ದೂರ ಓಡಾಪುಂಡು ನಮ ಏತ್ ಪಂಡಂಡಲ ಇಜ್ಜಿ ಇತ್ತದ ಜೋಕೆ ಅಂಚ ಎನ್ನ ಮಿಗ್ಗಿ ತೇರು ಅಂದೆ ದಾದಾಯಿನಿ ಶಾ ಇಂಕ್ ಗೊತ್ತಿಜ್ಜಂಡು ಬ್ರೋ ಬಾಲೆರ್ ನಾವು ಲೈಕ್ ಮಂತೆ ಪ್ರಭಾಕರ್ ಶೆಟ್ರು ಬಂದೊಂದುಲ್ಲೆರ್ ಓಕೆ ಓಕೆ ಬ್ರೋ ಥ್ಯಾಂಕ್ ಯು. ಅಂದೆ ದಾದ ಮನ್ಪನ್ಪನ್ನೆ ದಾದ ಏನಿ ಬ್ರೋ ಅವರಿಗ್ ಅಂದೆ ಕೆಲವರಿಗೆ ಅಂಚನೆ ಮಸ್ತ್ ಮೋಕೆ ಮಂತೆರ್ನ ಬೊಕ್ಕ ಜೋಕ್ಲೆಗ್ ಎನ್ನಿ ಅವ್ ಪೂರ ಎನ್ನ ಊರು ಬಂಟ್ವಾಳ ಇರ್ನ ಊರು ಅಲ್ಪ ಬ್ರೋ ಉದಯ ಪೂಜೆರ್ಲ ಇರ್ನ ಊರುಡು ಅಲ್ಪ ಅಂದೆ ಬಾಲೆ ಮೆಗ್ದಿನನೆ ಏತು ಜೋಕುಲು ಮೆಗ್ದಿಗಿರ್ನ ಓ ಮಲ್ಪೆದಲ್ಪನೆ ಓ ಇದು ಬೀಚ್ ಕೈತಲ್ಲ ಅಂಡೆ ಇಪ್ಪುನು ಮಾತ್ರ ದುಬೈ ಕಡಲ ತೀರ ಅಂದೆ ದಾದ ಅನ್ಪುನು ಒಂದು ಪಂಡ ನನ್ನ ಒಂತೆ ಸಮಯ ಅಲ್ಪ ಇಪ್ಪುಲೆ ಬೊಕ್ಕ ಊರು ಇಷ್ಟಂಡ ಊರುಡೆ ಸೆಟ್ಲ್ ಆಲೆ ಬ್ರೋ ಬೆನ್ಪುನ ಅಂಚಿನ ಬಟ್ಟಲ್ ಪನ್ಪೆರತೆ ಬೆನ್ಪುನ ಆಪುಂಡು ಅವುಲುಂಡು ಇರ್ನದ ಅದು ಮನ್ಪೆರ್ಲ ಆಪು ಜೊತೆ ಸರಿ ಅದೆ ಪನ್ನ ಈರು ಪೋಪಿನ ಅಪರೂಪಗೊರ ಕೊರುಡು ಅನ್ಪಿನ ಅಂದೆ ಪ್ರವೀಣ್ ಸಿಸ್ಟರ್ ಪಡ್ದೆ ಪ್ರವೀಣ್ ಬ್ರೋ ಮೆಸೇಜ್ ಎಂಚಿನ ಶರತ್ ಶರ್ಮಾ ಅಂದೆ ಒಂಜಿ ಬಾಲೆನೆ ಬಾಲೆಗೆ ತೋರ್ಷಾಂಡ್ ಸ್ಕೂಲು ಪೋಪೆರಾ ಉಂತವಡೆ ಲೈವು ಅಂದೆ ತೂಲೆ ಪೋರ್ಲುಡು ತೂಲೆ ಬಾಲೆನವೇ ಅಂತ ಇಂತೂ 10 ನಿಮಿಷ ಪಂಡದು ಅರ್ಧ ಗಂಟೆ ಒಂದು ಬತ್ತನೆ ಎಕ್ಸ್ಟ್ರಾ. ಓಕೆ ಸಿಸ್ಟರ್ ಬಾಯ್. ಓಕೆ ಓಕೆ ಬಾಯ್ ಬಾಯ್ ಬ್ರೋ. ಅಂಚನ ಲೈವ್ ನುಂತ ಅವಡೊಂದುಲ್ಲೇನು ಇಚ್ಚಪ್ಪ ಅಮ್ಮುರಣಿ ಒಂತೇತೆ ಬೈದಿನಿ ಅಂಚ ಕೊದ್ದು ಪೋಯಿನದಾದ ಗೊತ್ತಿಚ್ಚು ಅಂದೆ ಒಂತೆ ಬರ್ಸ ಬೈದಿನಿ 2 ವರ್ಷ ಆಯ್ನೆ ಅಂದೆ ಆರು ತೀರಿ ಬೊಕ್ಕ ಆಯ್ನೆ 2 ವರ್ಷ ಆಡ್ದು ಬೊಕ್ಕ ಬಾಲೆ ಆಯ್ನೆ ಅಂದೆ ಇದು ಬೇಜಾರು ಮನ್ಪೊಚ್ಚಿ ಬ್ರೋ ದಾದ ಮನ್ಪುನಿ ಪಂಡ ವಾಪನ ಟೈಮ್ಗೂ ಪಾಪ ಶೋಭಕ್ಕಾಗ ಬೇಲೆ ಉಂಡ ಅಂದು ಪೋಲೆಕ್ಕ ಅವೇ ಓಕೆ
ಥ್ಯಾಂಕ್ ಯು ಓಕೆ ಓಕೆ ಮನಂದಿರು ಷಷ್ಟಂದಿರು ಶರತ್ ಶರ್ಮಾ ಆರು ದಿತ್ತಾಯಿ ಬೊಕ್ಕ ಬಾಲಾಯಿನಿ ಬೇಜಾರ್ ಮನ್ಪೊಚ್ಚಿ ಶರತ್ ಶರ್ಮಾ ಬ್ರೋ ಆಪುನ ಪೂರ ದಾಲ ಮನ್ಪರ ಆಪು ಚಿಕ್ಕತಾಂಡೆ ಅಂಚ ಸೂಪರ್ ಖುಷಿ ಆ್ಯಂಡ್ ಅಂದೆ ಥ್ಯಾಂಕ್ ಯು ಮಾದರಿಗ್ಲ ಏರ್ ಮತ್ತು ಲೈವ್ ತೂದು ಸಪೋರ್ಟ್ ಮಾಡ್ತಾರೆ ಇಂಕಾಕ್ಲೆಗೆ ಥ್ಯಾಂಕ್ ಯು ಸೋ ಮಚ್ ಪನೊಂದು ಇನ್ನಿತ ಲೈವ್ ಎಂಡ್ ಮಂತಂದುಲ್ಲೆ ಬಾಯ್ ಬಾಯ್.